Krishna Hare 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 Rama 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 Hare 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 Krishna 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 Hare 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 Rama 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 Hare Hare. Yes. Hare Krishna ಮಾತರೆಗ್ಲ ನಮ್ಮ ಇತ್ತೆ ನಮ್ಮ ಕ್ಲಾಸ್ ಅನ್ನ ಸ್ಟಾರ್ಟ್ ಮಾಡ್ಬೋಗ. ಇನಿ ನಮ್ಮ ಶಿಕ್ಷಾಷ್ಟಕಂ ಓ ಶ್ಲೋಕ ಇನಿ ಶ್ಲೋಕ ನಂಬರ್ 4 ಆನೆತ ಶ್ಲೋಕ. ವೆರಿ ಗುಡ್. ಎಸ್ ಹರೆ ಕೃಷ್ಣ ಮಾತರೆಗ್ಲ. ಎಸ್ ರಾಣಿ ಹಿಡ್ದು ನಮ್ಮ ಫಸ್ಟ್ ಸೆಕೆಂಡ್ ಥರ್ಡ್ ಮೂಜಿ ಶ್ಲೋಕ ಅಂತೂಯ ಎರೆಗ್ ಮಾತ ದಾದ ಮಾತ ಒಂಜಿ ನೆನಪುಂಡು. ಫಸ್ಟ್ ಮೂಜಿ ಶ್ಲೋಕತ್ತ ಫಸ್ಟ್ ಶ್ಲೋಕ ದಾದ ಉಂತುಂಡು. ಕನ್ನಡಿ ನಾಮ ಸಂಕೀರ್ತನೆ ಮಾಡ್ತದೋ. ದೇವರ ನಾಮ ಸಂಕೀರ್ತನೆ ಮಾಡ್ತಿದ್ದೆ ನಮ್ಮ ಇತ್ತಿನ ಮಾತ ಪಾಪಂದ್ಲ ದೂರ ಹಾಕೊಂಡು. ವೆರಿ ಗುಡ್. ಸೆಕೆಂಡ್ ಶ್ಲೋಕ ದೇವರನ ಪುದರಡು ಪುರ ಶಕ್ತಿ ಪುಂಡು ಮಾತ ಶಕ್ತಿ ಉಂಡು ಸಕ ಮಾತ ಸರ್ವಶಕ್ತಿ ಅದೇ. ವೆರಿ ಗುಡ್. ಆಯ್ತಾ ಬೊಕ್ಕ ಥರ್ಡ್ ಒನ್ ಮೃದು ಆದುಪ್ಪುಂಡು ವಂಚನೆ ಸರ್ತಾಪ ಅಯ್ಯಕ್ಕೆ ದೊಂಕುಂಡ ನಮ ಅವ ತಿರ್ತು ಬಗ್ಗದ ಕೂಡ ಸರ್ತಾಪ ಅಂಚೆ ನಮಲ ಒಂದ್ ನಮ್ ಸಾಫ್ಟ್ ಉಪ್ಪುಡು ಬಂಡ ಏನೇನೆಲ್ಲ ಪಂಡ ಐಕ್ ಒಂದು ಮಲ್ಪರೆ ಬಲ್ಲಿ ಆಕ್ಟ್ ಮಲ್ಪರೆ ಅಲ್ಲಿ ಯಾಕೆ ಪಂಡ ಎಂಚ ಉಪ್ಪುಡು ನಮ್ಮ ಸಹನೆ ಮಲ್ಪುಡು ಸಹನಶೀಲರಾದಿಪ್ಪುಡು. ಎಸ್ ವೆರಿ ಗುಡ್. ಸಹನಶೀಲರಾದಿಪ್ಪುಡು. ಥ್ಯಾಂಕ್ ಯು ಮಾತರೆಗ್ಲ. ಅವು ಏಪ ಸಾಧ್ಯ ನಮ್ಮ ಚಾಂಟಿಂಗ್ ಮಾಡ್ತಂಡ ಮಾತ್ರ. ಇತ್ತ ನಾನು ಫೋರ್ತ್ ನಾದುಂಡು ಅವೆನ್ ನಾನು ಮುಲ್ಪ ಶೇರ್ ಮಲ್ಪ ಹರೇ ಕೃಷ್ಣ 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 ಹರೇ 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 ರಾಮ ರಾಮ ಹರೇ ಹರೇ. ಶ್ರೀ ಶ್ರೀ ಶಿಕ್ಷಾಷ್ಟಕಂ ಕಿ ಜಯ. ಶ್ರೀ ಚೈತನ್ಯ ಮಹಾಪ್ರಭು ಕಿ ಜಯ. ನ ಧನಂ ನ ಜನಂ ನ ಸುಂದರೀಂ ಕವಿತಾಂ ವಾ ಜಗದೀಶ ಕಾಮಯೇ ಮಮ ಜನ್ಮನೀಶ್ವರೇ ಭವದಾದ್ ಭಕ್ತಿರ್ ಅಹೈತುಕೀ ತ್ವಯಿ. ಚೈತನ್ಯ ಮಹಾಪ್ರಭು ದಾದಪನಂದಿಲ್ಲರ್ ನ ಧನಂ ನ ಜನಂ ನ ಸುಂದರೀಂ ಕವಿತಾಂ ವಾ ಜಗದೀಶ ಕಾಮಯ ಪಂಡಾದ ನಮಕ್ ನ ಧನಂ ನ ಜನಂ ನಮ್ಮ ಭಕ್ತಿ ಸೇವೆಗ ಸ್ಟಾರ್ಟಿಂಗ್ ಫಸ್ಟ್ ಏರಂಡಲ ಭಕ್ತಿ ಸ್ಟಾರ್ಟ್ ಮಲ್ಪುನದುಂಬು ಅಸಲ್ ಬರ್ಪುನ ಓವೆಕ್ ಮೂಜಿ ಜನಕ್ಕುಲು ಉಪ್ಪರ್ಗೆ 4 ಟೈಪ್ ದ ಜನಕ್ಕುಲು ಉಪ್ಪರ್ಗೆ ದೇವರಿಗೆ ಸರೆಂಡರ್ ಆಪೆರ ಭಗವದ್ಗೀತಾ ದೇವರ್ ಬಂದ್ಪೇರ್ ಅವು ಏರ್ ಮಾತ 4 ಜನ ಸರೆಂಡರ್ ಆಪಿನಕ್ಕುಲು ಕುತೂಹಲ ಇತ್ತಿನಕ್ಕುಲು ದಾದಾ ಪಂಡ್ ತೆರಿಯುಂಡು. ಎಸ್ ಒನ್ ಓಕ ಜಿಜ್ಞಾಸು ಉಪ್ಪುನಕ್ಕುಲು ಅರ್ಥಾರ್ಥಿ ಓಕ ಜ್ಞಾನಿ ಆಲ್ರೆಡಿ ದೇವರನ ಬಗ್ಗೆ ಗೊತ್ತಿತ್ತು ನಕ್ಕಲು. ಎಸ್ ಒಂದ್ 4 ಜನ ಆರ್ತು ಅರ್ಥಾರ್ಥಿ ಜಿಜ್ಞಾಸುರ್ ಜ್ಞಾನಿ ಅಂತೆ 4 ಜನಕ್ಕಲು ದೇವರಿಗೆ ಸರೆಂಡರ್ ಆಪೇರ್ಗೆ ಅಂಚ ಅದು ಫಸ್ಟ್ ಆರ್ತೋದೆ ಇಂಚಿನೊಂಡು ಫಸ್ಟ್ ಡಿಸ್ಟ್ರೆಸ್ಡ್ ಉಪ್ಪುನಕ್ಕಲ್ ಪಂಡ ಅಕಲೆ ಮಸ್ತ್ ಕಷ್ಟ ಬರ್ತದಕ್ಕಲ್ ದೇವರಿಗೆ ಸರೆಂಡರ್ ಆಪೇರ್ಗೆ ಅಂಚಿಂಚ ಡೈರೆಕ್ಟ್ ದೇವರಿಗೆ ಸರೆಂಡರ್ ಆಪ ಅವು ಮಲ್ಲ ವಿಷಯ ನಮ್ಮ ಬೇತೆ ಕೊಂಚ ಸರೆಂಡರ್ ಆಪ ಮ್ಯೂಟ್ ಮಲ್ಪುಲೆ ಅಂಚ ಅದು ನಮ್ಮ ಬೇತೆ ಕಂಡದ ಸರೆಂಡರ್ ಮಲ್ಪ ಆಂಡ ಮುಕುಲ್ ಭಕ್ತನಕ್ ಅಟ್ಲೀಸ್ಟ್ ದೇವರನ ಬಗ್ಗೆ ಗೊತ್ತಿತ್ತಿನಕ್ಕಲ ಕಲ್ದಾದ ಮಲ್ಪರೆ ಅಟ್ಲೀಸ್ಟ್ ದೇವರೇ ಗಂಡಲ್ ಸರೆಂಡರ್ ಮಲ್ಪರೆ ಆರ್ತೋ ಅರ್ಥಾರ್ಥಿ ಬೊಕ್ಕ ಕಾಸ್ ನಮಕ್ ಕಾಸ್ ಬೋಡು ಅನ್ ಪನ್ಪಿನಕ್ಕಲ್ ನಮಕ್ ದಾಲ ಜಾಸ್ತಿ ಇಜ್ಜಿ ದೇವರೇ ನಮಕ್ ಅಟ್ಲೀಸ್ಟ್ ಒಂಚ ಕಾಸ್ ಕೊರ್ಲೆ ಒಂಜಿ ಜಾಬ್ ಕೊರ್ಲೆ ಪನ್ಪಿನ ಅವದಾದೊಂಡು ದಟ್ ಈಸ್
ಅರ್ಥಾರ್ಥಿನಕಲ್ ಬೊಕ್ಕ ಜ್ಞಾನಿ ಆಲ್ರೆಡಿ ದೇವರನ ಬಗ್ಗೆ ಗೊತ್ತಿತ್ತಿನಕಲ್ ಬೊಕ್ಕ ಜಿಜ್ಞಾಸು ದೇವರನ ಬಗ್ಗೆ ತೆರೆಯೊಂಡ್ರೆ ಕುತೂಹಲ ಇಪ್ಪುನಕಲ್ ಅಂಚಾದ ಮುಲ್ಪ ಕೃಷ್ಣ ನಮ್ಮ ಭಕ್ತಿ ಮಲ್ಪುನಾಗ ಸ್ಟಾರ್ಟಿಂಗ್ ಹಿಡ್ಕೇನ್ವರೆಗೆ ನಿಕ್ ಕಾಸು ಬೋಡ ಐಕೋಸ್ಕರ ಈ ಭಕ್ತಿ ಮಲ್ತೊಂದುಲ್ಲನಾ ಆಂಡ ಶುದ್ಧ ಭಕ್ತನಕಲ್ ಪನ್ಪೆರ್ಗೆ ನಧನಂ ಎಂಕ್ ಕಾಸು ಬೊಡ್ಚಿ ಕೃಷ್ಣ ನಧನಂ ನಮ್ಮ ಮುಲ್ಪ ಮಾತ ಜನಕಲ ಮೆಟೀರಿಯಲ್ ವರ್ಲ್ಡ್ ಕಾಸು ಮಲ್ಪರನೆ ಮತ್ತೆ ಕಾಸು ಮಲ್ತದಾದ ಮಲ್ಪುವ ನಮ್ಮ ಸ್ಕೂಲ್ ಕಾಲೇಜ್ ಪೋನಾಗ ಒಂಜಿ ಕ್ವೆಶನ್ ಕೇನ್ವ ನಿಕಲ್ ದಾಯಿ ಕಲ್ತೊಂದುಲ್ಲ ಜೋಕುಲ್ ಪನ್ಪೆರ್ ದಾಯ ಪಂಡ ನಮಕ್ ಎಡ್ಡೆ ಮಾರ್ಕ್ಸ್ ಬೋಡು ಇತ್ತ ಎಡ್ಡೆ ಮಾರ್ಕ್ಸ್ ದಾಯಿಗ್ ಬೋಡು ದಾಯ ಪಂಡ ಎಡ್ಡೆ ಜಾಬ್ ಬೋಡು ಎಡ್ಡೆ ಜಾಬ್ ದಾಯ ಬೋಡು ದಾಯ ಪಂಡ ಎಡ್ಡೆ ಸ್ಯಾಲ್ರಿ ಬೋಡು ಓಕೆ ನಾನ್ ಸ್ಯಾಲ್ರಿ ಕೊರ್ಪೆ ಎಡ್ಡೆ ಸ್ಯಾಲರಿ ಕೊರ್ದಿ ದಾದ ಮಲ್ಪುವ ಎಂಕ್ ಮಲ್ಲ ಗಾಡಿ ಬೋಡು ಮಲ್ಲ ಬಂಗ್ಲೋ ಬೋಡು ನಮ್ಮ ಮಮ್ಮಿ ಪಪ್ಪ ಎಡ್ಡೆ ಆಬೋಡು ನಾನ್ ಬೆನಿಪೆ ಅಂದ್ ಗೊತ್ತಾವೋಡು ಅಂದ್ ಮಾತ ಪನ್ಪೇರ್ ಜೋಕುಲ್ ಐತ ಬೊಕ್ಕ ಹಾ ಮಲ್ಲ ಗಾಡಿ ಮಲ್ಲ ಇಲ್ಲು ಗೆತೋನ್ವ ಐತ ಬೊಕ್ಕದಾದ ಆಪುಂಡು ನಿಕಲ್ ದಾಯೆಗ್ ಆತು ಮಲ್ಲ ಮಲ್ಲ ಇಲ್ಲು ಮಲ್ಲ ಮಲ್ಲ ಗಾಡಿ ಗೆತೋನ್ವ ಪಂಡ ನಮಕ್ ಖುಷಿ ಬೋಡು ಹ್ಯಾಪಿನೆಸ್ ಆಂಡ ಒಂದು ಕಾಸನ್ ಆಧಾರ ಮಲ್ತಿದ ನಮಕ್ ಎಪ್ಪಂಡಲ ಹ್ಯಾಪಿನೆಸ್ ತಿಕ್ಕರ್ ಸಾಧ್ಯ ಉಂಡು ದಾಯ ಪಂಡ ಕಾಸು ಕ್ಷಣಿಕ ಇನಿ ಬರ್ಪುಂಡು ಎಲ್ಲೆ ಪೋಪುಂಡು ಅವ್ ಕಾಸು ದಾದುಂಡು ಅವ್ ಕ್ಷಣಿಕ ನಮ್ಮ ದಾದ ಬೆನಿಪ ಐಟ್ ಮಾತ ಪುಣ್ಯದ ಕಾಸು ಪೂಜ ಐಟ್ ಚೂರು ಪಾಪದಲ ಕಾಸು ಪುಂಡು ಪಾಪ ಪಂಡ ಬೇತೆಕ್ಲೆಗ್ ದೆಂಗದ ಕಣ ಇನ್ ಬೊಕ ಥೆಫ್ಟ್ ರಾಬರಿ ಅಲ್ಪ ಮಾತ ಐತಿ ನಾವು ಕಾಸುಲ ಸರ್ಕ್ಯುಲೇಟ್ ಆವೊಂದು ಪುಂಡು ಒಂದು ಫುಲ್ ಕಂಟ್ರಿ ಮತ್ತೆ ಏರ ಅಲ್ಪ ಒಂಜಿ ಮರ್ಡರ್ ಆಂಡ್ ಅಕಲ್ನ ಕಾಸು ನಾಯೆ ದೆತ್ತೆ ಐತ ಬೊಕದಾದನ ಒಂಜಿ ಪರ್ಚೇಸ್ ಮಲ್ತೆ ಅವು ಕಾಸು ಶಾಪ್ ಕೀಪರ್ ಕೊರಿಯ ಪಂಡ ದುಕಾನ್ದಾರ್ ಕೊರಿಯ ಅಂಗಡಿದಾರಿಗೆ ಆ ಅಂಗಡಿದಾರ್ ದಾದ ಮಲ್ಪೆರ್ ಅವೆನ್ ದೀಪೆರ್ ಎರೆಗಾಂಡಲ ಒಂಜಿ ಚೇಂಜ್ ಬೋಡಿತ್ತನ್ ಅವೇ ನೋಟನ್ ಬೇತಕ್ಲೆ ಕೊರ್ಪೆರ್ ಇತ್ತೆ ಪಾಪ ಕರ್ಮ ದಾದ ಒಂದುಂಡು ಪಾಪ ಕರ್ಮ ಸರ್ಕ್ಯುಲೇಟ್ ಆವೊಂದುಂಡು ಒಂಜಿ ಕೈ ಹಿಡ್ದು ನನೊಂಜಿ ಕೈ ಸರ್ಕ್ಯುಲೇಟ್ ಆವೊಂದುಂಡು ಅವು ಪಾಪ ಕರ್ಮದ ಕಾಸು ಒಂಜಿ ದಿನ ನಮ್ಮ ಕಿಸೆಕ್ಲ ಬರ್ಪುಂಡು ಅಂಚಾದ್ ಮಾತ ನಾವ್ ಬೆಂದಿನ ಕಾಸು ಬೆನ್ನಿದಿನ ಕಾಸು ಅವು ಮಾತ ಪುಣ್ಯದ ಕಾಸು ಅಂದ್ ನಮ ಎನ್ನುವ ಆಂಡ ಅಲ್ಪ ಚೂರಾಂಡಲ ಪಾಪದ ಒಂಜಿ ಒಂದು ಉಪ್ಪುಂಡು ಐಕೋಸ್ಕರ ಜನಕಲ್ ದಾದ ಮಲ್ಪೆರ್ ಫಸ್ಟ್ ದುಂಬುದ ಜನಕಲ್ ದಾನ ಕೊರೊಂದಿತ್ತಾರೆ ದಾನ ಪಂಡದಾದ ನಮ ಬೇತೆಕ್ಲೆಗ್ ಚಾರಿಟಿ ಕೊರ್ಪುನ ಸ್ಪೆಷಲಿ ವೈಷ್ಣವನಕ್ಲೆಗ್ ಬ್ರಾಹ್ಮಣನಕ್ಲೆಗ್ ಅಪಗದಾದ ಅಪ್ಪುಂಡು ನಮ್ಮ ಬೆಂದಿನ ಕಾಸು ದಾದಾಂಡ ಒಂಜಿ ಪಾಪದ ಇಂದಿತ್ತಂಡ ಅವು ದಾದ ಅಪ್ಪುಂಡು ಪುಣ್ಯ ಕನ್ವರ್ಟ್ ಆಪುಂಡು ಎಂಚ ನಮ್ಮ ಬ್ಲಾಕ್ ವೈಟ್ ಮಲ್ಪ ಅಂಚನೆ ಪಾಪನ್ ಪುಣ್ಯ ಮಲ್ಪರ ಆಪುಂಡು ಜಸ್ಟ್ ಬೈ ಗಿವಿಂಗ್ ಡೊನೇಷನ್ ಆಂಡ ಅವು ಮಾತ್ರ ಜೀವನನ ಬ್ಲಾಕ್ ಟು ವೈಟ್ ವೈಟ್ ಟು ಬ್ಲಾಕ್ ಕಾಸು ಮಲ್ಪುನ ಅವೇ ಜೀವನನ ಅಂಚ ಆಪುಜಿ ದಾಯ್ ಪಂಡ ಅವು ಭಾಗವತಂ ದಾದಕ್ಕೆ ಏನೊಂದಿತ್ತ ನಮ ಅಕಲ್ ಮದ ಗೋಕರ ನಕಲ್ ಪಂಡ ಗೋಭೀರ್ ಗೋಕರ ಅಂತ ಪನ್ಪರ್ ಎಂಚ ಪಂಡ ಅಕಲ್ ಒಂಜಿ ಡಾಂಕಿದ ಲೆಕ್ಕಗೆ ಆಸ್ ಡಾಂಕಿ ಕತ್ತೆದ ಲೆಕ್ಕ ಇಡೀ ದಿನ ಕಾಂಡೆಡ್ದು ರಾತ್ರಿ ಮುಟ್ಟ ಬೆನಿಪೇರ್ ಅಕ್ಕಲ್ ಸರಿ ಬೆನಿಪೇರ್ ಸರಿ ಸ್ಯಾಲ್ರಿ ಗೆತ್ತೊನ್ಮೇರ್ ರಾತ್ರಿ ಬತ್ ಜೆಪ್ಪೇರ್ ಒಂಜಿ ಜೆಪ್ಪುನೆಕ ಆತ್ ಕಾಸು ಮಲ್ಪೊಡ ಒಂಜಿ ಆನಿಮಲ್ ಜೆಪ್ಪುಂಡು even an animal sleeps for what you are getting all the salaries niklik daig boda at salary just nidre malparana onji edde onji even nitte dada mete bete onji company bed bed sleep well ge anchage inchage ಆತ ಒಂಜಿ ಒಂದು ಬೈದಲ್ ಆಂಡ ಅವ್ವೇನ ನಮ್ಮ ಜೀವನ ಭಕ್ತಾತಿನಕ್ಲ ಜೀವನದ ದಾದನ ಬೇತೆ ಒಂಜಿ ಗುರಿ ಉಂಡು ಅವು ದಾದನ ನಮ್ಮ ತೂಕ ಇತ್ತನ್ನ ಧನಂ ಎಂಕ್ ಕಾಸು ಬೊಡ್ಚಿ ಅಂದ್ ಭಕ್ತನಕಲ್ ಪನ್ಪೇರ್ ಐಕೋಸ್ಕರ ಪ್ರಭುಪಾದ ಅಥವಾ ಸಿಂಪಲ್ ಲಿವಿಂಗ್ ಹೈ ಥಿಂಕಿಂಗ್ ನಮ್ಮ ಟೆಂಪಲ್ಡ್ ಉಪ್ಪೊಡ ನಮ್ಮ ಸಿಂಪಲ್ ಆದ್ ಉಪ್ಪೊಡು ಎಂಕ್ ದೇವೇರ್ಲ ಬೋಡು ಬೊಕ್ಕ ಎಂಕ್ ದೇವೇರ್ಲ ಬೋಡು ಟೆಂಪಲ್ಡ್ ಸೇವೆ ಮಲ್ಪರೆಲ ಬೋಡು ಎಂಕ್ ಉಂದುಲ ಬೋಡು ದಾದ ಕಾಸ್ಲ ಬೋಡು ಅವಲ ಬೋಡು ಉಂದುಲ ಬೋಡು ನೋ ಮೆಟೀರಿಯಲ್ ವರ್ಲ್ಡ್ ಅಂಡ್ ಸ್ಪಿರಿಚುವಲ್ ವರ್ಲ್ಡ್ ಕಾಂಟ್ ಗೋ ಟುಗೆದರ್ ರಡ್ಡ್ ಲಾವೆರ ಸಾಧ್ಯಚಿ ಐದರ್ ನಮ್ಮ ಸ್ಪಿರಿಚುವಲ್ ವರ್ಲ್ಡ್ ಗೆ ಬರುಡು ಇಜಿಂಡ ಮೆಟೀರಿಯಲ್ ವರ್ಲ್ಡ್ ಗೆ ಪೋಡು ರಡ್ಡ್ ಕಾರಟ್ ನಮ್ಮ ರಡ್ಡ್ ಬೋಟ್ ನಮ್ಮ ಕಾರೊಂದಿಯರ ಸಾಧ್ಯಚಿ ರಡ್ಡ್ ಬೋಟ್ ಅವಲ ಬೇತೆ ಬೇತೆ ದಾರಿ
ನಮ್ಮ ದಡ್ಡ ದಾರಿಗ್ಲ ಬೆತೆ ಬೆತೆ ಪೋಪಿನ ದಾರಿ ನಮ್ಮ ನಡೆಯರ ಸಾಧ್ಯ ಓವಂಡಲ ಒಂಜಿ ದಾರಿನ್ ಪತ್ತ ನೋಡ್ ಮೆಟೀರಿಯಲ್ ವರ್ಲ್ಡ್ ಹಿಡ್ದು ಸ್ಪಿರಿಚುವಲ್ ವರ್ಲ್ಡ್ ಗೆ ಬರ್ಪುನ ಸ್ಪಿರಿಚುವಲ್ ಲೈಫ್ ಗೆ ಬರ್ಪುನ ದಟ್ ಈಸ್ ದ ಗ್ರೇಟೆಸ್ಟ್ ಥಿಂಗ್. ಸ್ಪಿರಿಚುವಲ್ ಲೈಫ್ ಹಿಡ್ದು ನಮ ಕುಡವರ ಮೆಟೀರಿಯಲ್ ಪೋಪುನ ದಟ್ ಈಸ್ ದ ವರ್ಸ್ಟ್ ಥಿಂಗ್ ಪಾಸಿಬಲ್. ನಮಕ್ ಪ್ರಭುಪಾದ್ ಈತ ಒಂಜಿ ಆಪರ್ಚುನಿಟಿ ಕೊಡ್ತೇರ್, ಟೆಂಪಲ್ ಕೊಡ್ತೇರ್, ಒಂಜಿ ಎಡ್ಡೆ ಮಲ್ತ್ ಜೀವನ ಮಲ್ಪುಲೆ ಅವು ಬೊಡ್ಚಿ ನಮಕ್ ಮೆಟೀರಿಯಲ್ ವರ್ಲ್ಡ್ ಗೆ ಬೋಡ್ ನಮಕ್ ಅವು. ದಟ್ಸ್ ದ ಅನ್ಫಾರ್ಚುನೇಟ್ ಆಫ್ ದ ಕಲಿಯುಗ. ಕಲಿಯುಗ ಇಂಚನೆ ಮಾತಾ ಹಾಕೊಂಡ್ಗೆ ಅಂಚದ ಅನ್ಫಾರ್ಚುನೇಟ್ ಮಂದ ಭಾಗ್ಯ ಅಂಚದ ನಧನಂ ನಂಗ್ ಕಾಸು ಬೊಡ್ಚಿ ನಮಕ್ ಸಿಂಪಲ್ ಆದ ಜೀವನ ಮಲ್ಪೊಡು ಒಂಜಿ ಸಿಂಪಲ್ ಆತಿನ ಒಂಜಿ ಜೀವನ ದೇವಿಯರ್ನ ಸರೌಂಡಿಂಗ್ ಎನ್ಕಲ್ನ ಜೀವನ ಆವಡು ದಟ್ ಈಸ್ ದ ಹೈಯೆಸ್ಟ್ ಥಿಂಗ್. ಐತ ಬೊಕ್ಕ ಜನಂ ಒಂದು ಮಸ್ತ್ ಪನ್ಪಿನ ಬಂಡ ಸೀನಿಯರ್ ಡಿವೋಟೀಸ್ ಒಂಜಿ ಪನೊಂದಿತ್ತಾರೆ ಕಾಸ್ ಹಿಡ್ದಲ ಜಾಸ್ತಿ ಡೇಂಜರಸ್ ಫಾಲೋವರ್ಸ್ಗೆ ಲೈಕ್ ಕಾಸ್ ಇಜ್ಜಿಂಡ ಫಾಲೋವರ್ಸ್ ನಕಲ್ ಕೊರ್ಪೆರ್ ಅವ್ ಮಲ್ಲ ವಿಷಯ ಅಂಡ್ ಫಾಲೋವರ್ಸ್ ನಕಲ್ನ ಪಿರೌಡ್ ಅವ್ ನಂಬರ್ ದಾದ ಉಂಡು 1.2k 1.3k ಫಾಲೋವರ್ಸ್ 1.4k ಫಾಲೋವರ್ಸ್ 2 million ಫಾಲೋವರ್ಸ್ 3 million ಫಾಲೋವರ್ಸ್ ಅವು ಎಂಚಿನ ಉಂಡು ಅವು ಶರಾಬದ ಲೆಕ್ಕಗೆ ಎಂಕ್ ಜಾಸ್ತಿ ಜಾಸ್ತಿ ಬೋಡು. ಓ ಎನ್ನಡೆತ್ತ 200 ಜನ ಉಲ್ಲೇರು, ಎನ್ನಡೆತ್ತ 300 ಜನ ಉಲ್ಲೇರು, ಎನ್ನಡೆತ್ತ 400 ಜನ ಉಲ್ಲೇರು, ಎನ್ನಡೆತ್ತ 1,000 ಜನ ಉಲ್ಲೇರು. ಅದಾದ ಜಸ್ಟ್ ಜನ ನಂಬರ್ಸ್, ಜಸ್ಟ್ ನಂಬರ್ಸ್. ಸೈಪುನಾಗ ಅಕಲ್ ಬರ್ಪುಜೇರು ಗಜೇಂದ್ರಗ್ ದಾದಾಂಡ್ ಗಜೇಂದ್ರ ಮೋಕ್ಷ ನಮ್ಮ ಈತಕೇನು ಮತ್ತೆ ಯಕ್ಷಗಾನಡ್ ಮಾತ ತೂಪ ಐಟ್ ದಾದಾಂಡ್ ಗಜೇಂದ್ರಾಗ ದಾದಾಂಡ್ ಆರ್ ಮಲ್ಲ ಒಂಜಿ ಕಿಂಗ್ ಏತೋ ಪೊಣ್ಣು ಆನೆಲ್ ಇತ್ತ ಅರೆಗ್ ಏತೋ ಜೋಕುಲ್ ಇತ್ತ ಆರ್ ಆನೆ ಗಜೇಂದ್ರ ಭೂಲೋಕದ ಆನೆ ಅತ್ತವ್ ಸ್ವರ್ಗಲೋಕದ ಆನೆ ಅವ್ ಫಸ್ಟ್ ಗೆ ನಮಕ್ ಗೊತ್ತಾವ್ಡು. ಭೂಲೋಕದ ಆನೆ ಅತ್ತವ್ ಸ್ವರ್ಗಲೋಕದ ಆನೆ ಐಕ್ ಪಾತೆರೆಲ್ಲ ಬರಂದಿತ್ತ. ಬೊಕ್ಕ ಎಂಚಿನ ಬಣ್ಣ ಆತ್ ಮನುಷ್ಯನ ಲೆಕ್ಕತ್ ಎಲಿಫೆಂಟ್ ಲೆಕ್ಕ ಎಲಿಫೆಂಟ್ ಕಾನ್ವರ್ಸೇಟ್ ಮಲ್ಪುರ ಆಪುಂಡು. ಅಪ್ಪ ಗದಾದಂಡ್ ನೀರಿಗ್ ಪೋಯರ್ ನೀರು ಪೋಯ್ದಾಯ್ ಬೊಕ್ಕ ಐಕ್ ದಾದಂಡ್ ಮೊಸಳೆ ಬತ್ತು ಕಾರನ್ ಪತ್ತುಂಡು. ಇತ್ತ ಫಸ್ಟ್ ಗಜೇಂದ್ರ ಭಾಗವತಂ ಬರ್ಪುಡು ಎಂಚ ಪಂಡ ಫಸ್ಟ್ ಗಜೇಂದ್ರ ಐನ ಜೋಕುಲು ಉಂತ್ವೇರ್ ನಮ್ಮ ಮಾತ ಫಸ್ಟ್ ಗೆ ಎಂಚ ಮಲ್ಪುವ ದಾದಾಂಡ ಪ್ರಾಬ್ಲಮ್ ಬತ್ತುಂಡು ಎಂಕ್ಲ ಜೋಕುಲು ಗಜೇಂದ್ರಲ ಸೇಮ್ ಮಲ್ತೆ ಐನ ಜೋಕುಲು ಎಂತುವೆ ಆಯ್ ಅಕಿಲ್ ಮಾತ ಆಮೇಲೆ ಒಯ್ಪೆರೆ ತೂಯರ್ ನೀರಿರ್ದು ದಾಲ ಸಾಧ್ಯ ಇಜ್ಜಿ ಆ ಒಂದಿಪ್ಪೆಶ್ ಐತ ಬೊಕ್ಕ ಬೊಡದಿಲ್ ಎಂತುವೆ ಅಕ್ಕಲಂಡಲ ಹೆಲ್ಪ್ ಮಲ್ಪೆರ ಅಕ್ಕಲಿಗ್ಲ ಹೆಲ್ಪ್ ಮಲ್ಪೆರ ಇತ್ತಿನವಲ ಇತ್ತೇರ್ ಅಕ್ಕಲ ಹೆಲ್ಪ್ ಮಲ್ಪೆರ ಬರ್ತಿಚೇರ್. ಐತ ಬೊಕ್ಕ ನಮ್ಮ ಏರಿಯಾಡ ಪೋಪ ನಮ್ಮ ರಿಲೇಟಿವ್ಸ್ ದ ಪೋಪ ನಿಕ್ಕಲಾಂಡಲ ಹೆಲ್ಪ್ ಮಲ್ಪುಲೆ ಅಂಚಾದ ಗಜೇಂದ್ರ ರಿಲೇಟಿವ್ಸ್ ನ ತೂಯೆಗೆ ಸೈಯರ್ ಆತಾಯ್ ಇತ್ತ ನೀರಿಡ್ದು ಮುರ್ಕಂಡ ಸೈತಾಯ್ ರಿಲೇಟಿವ್ಸ್ ದ ತೂಪ ರಿಲೇಟಿವ್ಸ್ ದ ಬರ್ಪುಜೇರ್. ಬೊಕ್ಕ ಗಜೇಂದ್ರ ಪಂಡ ಕಿಂಗ್ ಆಯ್ ಗಜ ಇಂದ್ರ ಗಜೇಂದ್ರ ಗಜ ಪಂಡ ಎಲಿಫೆಂಟಡ್ ಕಿಂಗ್ ಗಜೇಂದ್ರ ಆಯ್ನ ಮಾತ ಒಂಜಿ ಪ್ರಜೆ ನಕಲ್ನೆ ತೂಯೆ ಫಾಲೋವರ್ಸ್ ಪ್ರಜೆ ಪಂಡೇರ್ ಫಾಲೋವರ್ಸ್ ಆಫ್ ದ ಕಿಂಗ್ ಫಾಲೋವರ್ಸ್ ತೂಯೆ ನಿಕಲಾಂಡಲ ಹೆಲ್ಪ್ ಮಲ್ಪುಲೆ ಮಸ್ತ್ ಜನಕ್ಕುಲ್ಲ ಒಯ್ಪುಲೆ ನೆನಪಿದಾಯ್ ಏರ್ಲ ಬತ್ತುಜೇರ್ ಗಜೇಂದ್ರ ಹೆಲ್ಪ್ ಮಲ್ಪೆರ್ ಏರಂಡಲ ಒಂಜಿ ಜನ ಅಂಡಲ ಬತ್ತೆರ ಇಚ್ಚಿ ಕನ್ನಡ ನೀರ್ ಬರೊಂದುಂಡಿತ್ತ ಆ ಎಂದಿಗೆ ಈತ್ ಮಾತ ಅನ್ ದಾಯ ಮಲ್ತೆ ಏರ್ಲ ಬತ್ತುಜೇರ್ ಎಂಕೊಂಜಿ ಹೆಲ್ಪ್ ಮಲ್ಪೆರೆ ಸೈಪುರ್ನ ಟೈಮ್ಗೆ ಏರ್ ಬರ್ಪೆರ್ ಎಂಕ್ ಹೆಲ್ಪ್ ಮಲ್ಪೆರೆ ಎನ್ನ ಬುಡದಿಲ್ಲ ಬತ್ತುಜೇರ್ ಎನ್ನ ಬಾಲೆಲ ಬತ್ತುಜೇರ್ ಎನ್ನ ಫಾಲೋವರ್ಸ್ ಲ ಬತ್ತುಜೇರ್ ಏರ್ ಬರ್ಪೆರ್. ಅತೆ ಸ್ಪಿರಿಚುವಲ್ ಲೈಫ್ ಇಸ್ ಇಂಡಿವಿಜುವಲ್ ಜರ್ನಿ. ಒಂಜಿ ಏನನದಿಲ್ಲ ನಮ್ಮ ಆಧ್ಯಾತ್ಮಿಕ ಜೀವನ ನಮ್ಮ ಒಂಜಿ ನಮ್ಮ ಒರ್ತಿಯ ಪೋಪುನ ಏರ್ಲ ಬರ್ಪುಜೇರ್ ನಮ್ಮ ಕೈತಲ್ ಸೈಪುನಾಗ ಅವಡ್ ನಮ್ಮ ಸ್ಪಿರಿಚುವಲ್ ಜರ್ನಿ ಅವಡ್ ಏರ್ಲ ಬರ್ಪುಜೇರ್ ನಮ್ಮ ಪೋನಾಗ ನಮ್ಮ ಬನ್ನಗೆ ಎಂಚ ಬತ್ತ ಪೋನಾಗಲ ಅಂಚ ಬರ್ಪ ಏತ್ ಜನ ಅಂಡಲ ನಮ್ಮ ಮಲ್ಪಡ್ ಪೋನಾಗ ಏರ್ಲ ಬರ್ಪುಜೇರ್ ಜೀವನ ಕಥಮ ಜೀವನ ಖಾಲಿ ಆಂಡಾಗ ಏರ್ಲ ಬರ್ಪುಜೇರ್. ನಮ್ಮ ದಾದನ ಒಂಜುಂಡ ಐಕೋಸ್ಕರ ಜನಕಲ್ ಬರೊಂದಿಲ್ಲೆರ್ ಗಜೇಂದ್ರಗ್ ಸೇಮ್ ಆಂಡ ಆಯ್ನ ಪುಣ್ಯದಾದ ಎತ್ತನ ಪಂಡ ಪಿರಾವುದ ಜನ್ಮಡ್ ಆಯ್ ದೇವರ್ನ ಭಕ್ತಿ ಆದಿತ್ತು. ಓನ್ಲಿ ದ್ಯಾಟ್ ಒನ್ ಥಿಂಗ್ ಭಕ್ತಿ ಮಾತ್ರ ಒರಿಪಾಯರ ಸಾಧ್ಯ ಉಂಡು. ದಾದ ಮಲ್ತಾಯ್ ಒಂಜಿ ಪೂ ಕಮಲದ ಪೂ ಅವ್ ಜಸ್ಟ್ ಅರಳೊಂದು ಎತ್ತಂಡ್
ಎದ್ದೆತ್ ಆಯ್ನ ಸೊಂಡಿಲಿಡ್ದು ಮಿತ್ ದೇವೆರೆ ಕಣ್ಣಿಡ್ದು ನೀರ್ ಬರೊಂದುಂಡು ಅಯ್ಯಗ್ ದಾದ ಒಂಜಿ ಪಿರಾವುದ ಜನ್ಮಡ್ ದಾದ ಒಂಜಿ ನೆನಪಂಡ್ ಅವೆನ್ ಆಯ್ ನೆನಪ್ ಮಲ್ತೊಂದಿತ್ತೆ. ದಟ್ ವಾಸ್ ದ ಸ್ಪೆಷಲ್ ಮರ್ಸಿ ಆಫ್ ಕೃಷ್ಣ. ಅಯ್ಯಗ್ ಅರ್ಥ ಮಲ್ಪಾವೆರೆ ಏರ್ಲ ನಿಕ್ ಸಾಧ್ಯ ಇಚ್ಚಿ ಹೆಲ್ಪ್ ಮಲ್ಪರೆ ಓನ್ಲಿ ಲಾರ್ಡ್ ಕ್ಯಾನ್ ಹೆಲ್ಪ್. ಅಂಡ್ ಸ್ಪೆಷಲಿ ಇತ್ತೆ ನಮಕ್ ದೇವರಂತ ತೋಜಿಜೇರ್ ನಮ್ಮ ಭಕ್ತಿ ಅಂಚದಾಲ ಇಜ್ಜಿ ಗಜೇಂದ್ರನ ಲೆಕ್ಕ ಅಂತೂ ದಾಲ ಇಜ್ಜಿ ನಮ್ಮ ಭಕ್ತಿ. ನಮ್ಮ ಗಜೇಂದ್ರಡ್ದಲ ಕಡೆ ನಮಕ್ ಒಂಜಿ ಆಸರೆ ಏರ್ ಆಚಾರ್ಯನಕಲ್ ವೈಷ್ಣವನಕಲ್ ಅಕ್ಕಲೆಲ್ ನಮ ಬುಡ್ದು ಪೋಂಡ ದೇವೆರ್ಲ ಹೆಲ್ಪ್ ಮಲ್ಪರೆ ಸಾಧ್ಯ ಇಜ್ಜಿ. ಬಿಕಾಸ್ ದೇ ಆರ್ ದ ವೇ ಫಾರ್ ದ ಲಾರ್ಡ್. ವೈಷ್ಣವನಕ್ಕಲ್ ಮಾತ್ರ ದೇವೇರೆಗ್ ಲಾರ್ಡ್ ಶಿವ ಈಶ್ವರ ಪನ್ಪೆರ್ ಭಾಗವತಮ್ಡ್ ಆರಾಧನಾ ವಿಷ್ಣುರ ಆರಾಧನಾ ಪಂಡ ಆರಾಧನೆಟ್ ವಿಷ್ಣು ಆರಾಧನೆ ಜಾಸ್ತಿಗೆ ಆಂಡ ಪಾರ್ವತಿ ಪನೊಂದುಲ್ಲೆರ್ ದೇವಿ ಆಂಡ ವಿಷ್ಣುನ ಭಕ್ತನಕಲ್ನ ಆರಾಧನೆ ವಿಷ್ಣುನ ಆರಾಧನೆಡ್ದು ಜಾಸ್ತಿ ಅಂಚಾದ್ ವೈಷ್ಣವನಕಲ್ನ ರೆಸ್ಪೆಕ್ಟ್ ಕೊಂಡ ದೇವೆರೆಗ್ದು ಜಾಸ್ತಿ ರೆಸ್ಪೆಕ್ಟ್ ಕೊರಿಲೆಕ್ಕ ದೇವೆರೆಗ್ ಜಾಸ್ತಿ ರೆಸ್ಪೆಕ್ಟ್ ಕೊರಿಲೆಕ್ಕ ಆಕ್ಚುಲಿ ಪಂಡ ವೈಷ್ಣವನ ಹೃದಯಡ್ ದೇವೆರು ಅದಕ್ಕೋಸ್ಕರ ನಮ ದಾತು ಪಂಡ ವೈಷ್ಣವ ಅಪರಾಧ ಮಲ್ಪೊಡ್ಚಿ ದಾಯ್ ಪಂಡ ದೇವೆರ್ಲ ನಮಕ್ ಹೆಲ್ಪ್ ಮಲ್ಪರೆ ಆಪುಜಿ. ಅದಕ್ಕೋಸ್ಕರ ಗಜೇಂದ್ರ ಲಾಸ್ಟ್ ಮಿನಿಟ್ಗ್ ಏರೆನ್ ಸರೆಂಡರ್ ಆಯ್ ದೇವೆರೆನ್ ಸರೆಂಡರ್ ಆಯ್ ನಮಕ್ ಏರ್ಲ ಬರ್ಪುಜೆ ಅಂಚಾದ ಜನಮ್ ದಾದ ಉಂಡಿತ್ತೆ ನಮಕ್ ಫಾಲೋವರ್ಸ್ ಅವು ಒಂದು ನಮ್ಮ ಜನಕಲ್ ಎನ್ನ ಜನ ಬಂದಿರ ದಟ್ ಈಸ್ ಆಲ್ ವೇಸ್ಟ್. ಎಟ್ ದ ಎಂಡ್ ಆಫ್ ಲೈಫ್ ಏರ್ಲ ಬರ್ಪುಜೆ ನಿಜವಾದ ದಾಯ್ ಪಂಡ ಪ್ರಭುಪಾದ ಪನ್ಪೆರ್ ಸ್ಪಿರಿಚುವಲ್ ಲೈಫ್ ಇಸ್ ಇಂಡಿವಿಜುವಲ್ ಜರ್ನಿ ನಿಕ್ಕಲ್ನ ಒಂಜಿ ಜರ್ನಿ ಅವ್ ಈರ್ನ ಬೊಕ್ಕ ದೇವೆರ್ನ ಕನೆಕ್ಷನ್ ಏರ್ಲ ಸಾಧ್ಯ ಇಜ್ಜಿ ಮಿಡಲ್ಡ್ ಬರ್ರೆ ಅಂಡ್ ನಮ್ಮ ದಾದ ಮಲ್ಪದ್ ನಂಕ್ ದೇವೆರ್ ಬೊಡ್ಚಿ ನಮಕ್ ಜನಕಲ್ ಬೋಡ್ ದಟ್ ಕಾಂಟ್ ಹೆಲ್ಪ್ ಅವ್ ಹೆಲ್ಪ್ ಮಲ್ಪುಜಿ ಒಂಜಿ ಚೂರು ಸಮಯಗ್ ಹೆಲ್ಪ್ ಮಲ್ಪು ಒಂಜಿ 2 ವರ್ಷ 10 ವರ್ಷ 15 ವರ್ಷ ಜಸ್ಟ್ ದಟ್ ಮಚ್ ಐತ ಬೊಕ್ಕ ಇಪ್ಪುಜಿ ಐತ ಬೊಕ್ಕ ಏರ್ಲ ಹೆಲ್ಪ್ ಮಲ್ಪರೆ ಆಪುಜಿ ನ ಧನಂ ನ ಜನಂ ಐತ ಬೊಕ್ಕ ಸುಂದರಿ ಕೃಷ್ಣಕ್ಕೆ ಎನ್ವರ್ಗಿ ಈ ಎನ್ನ ಭಕ್ತಿ ಮಲ್ಪುನಿ ಎಡ್ಡೆ ಒಂಜಿ ಆಣ್ ತಿಕ್ಕಡ್ ಪೊಣ್ಣು ತಿಕ್ಕಡ್ ನಮ್ಮ ಐಕೆ ಅತ್ ದೇವೆರ್ನ ಅಲ್ಪ ಪೋಪಿನ್ ಜಾಸ್ತಿ ಅದ್ ಎನ್ನ ಬಾಲೆಗ್ ಎನ್ನ ಮಗೆಗ್ ಒಂಜಿ ಪೊಣ್ಣು ನಾಡ್ದು ಕೊರ್ಲೆ ದೇವೆರೆ ಎನ್ನ ಮಗಲಿಗ್ ಒಂಜಿ ಆಣ್ ನಾಡ್ದು ಕೊರ್ಲೆ ದೇವೆರೆ ನಮ್ಮ ಕೈಕೆ ಪೋಪಿನ್ ಅವ ಸೇಮ್ ಕೃಷ್ಣಗೆ ಎನ್ವರ್ಗಿ ಈನ್ ಎನ್ನ ಭಕ್ತಿ ಮಲ್ಪುನ ಐಕೋಸ್ಕರ ಆತ ಎಡ್ಡೆ ಒಂಜಿ ಅಟ್ರಾಕ್ಟ್ ನಮ್ಮ ಈತ್ ಕಾಸ್ ಈತ್ ಫಾಲೋವರ್ಸ್ ನಮಕ್ ದಾಯಗ್ ಬೋಡು ಅಪೋಸಿಟ್ ಸೆಕ್ಸ್ ಅಟ್ರಾಕ್ಟ್ ಮಲ್ಪರ್ ಯಾನ್ ಏತ್ ಮಲ್ಲ ತುಲ ಮತ್ತೆ ಮಲ್ಲ ಮಲ್ಲ ಪೊಲಿಟಿಷಿಯನ್ ನಕಲ್ ಮಲ್ಲ ಮಲ್ಲ ಫಿಲ್ಮ್ ಸ್ಟಾರ್ ನಕಲ್ ಕಾಸ್ ಉಂಡು ಫಾಲೋವರ್ಸ್ ಉಲ್ಲೇರ್ ಅಟ್ರಾಕ್ಟ್ ಮಲ್ಪುನ ಪೊಂಜೊಕ್ಕುಲೆನ್ ಪೊಂಜೊಕ್ಕಲ್ ಆಂಜೊಕ್ಕುಲೆನ್ ಅಟ್ರಾಕ್ಟ್ ಮಲ್ಪುನ ಅದಾದ ಸುಂದರಿ ಭಕ್ತ ನಕಲ್ ಪನ್ಪೆರ್ ಎಂಕ್ ಧನಲ ಬೊಡ್ಚಿ ಎಂಕ್ ಜನಲ ಬೊಡ್ಚಿ ಎಂಕ್ ಸುಂದರಿಲ ಬೊಡ್ಚಿ ಬೊಕ್ಕದಾದ ಬೋಡ್ ಕೃಷ್ಣ ಅನ್ಬೆ ಇತ್ತೆ ಗೊತ್ತಾಂಡ್ ನಿಕ್ ಮೋಕ್ಷ ಬೋಡ್ ಅತಾ ಅಂದ್ ಐಕ ಭಕ್ತ ನಕಲ್ ದಾದ ಎಂಕ್ ಮೋಕ್ಷಲ ಬೊಡ್ಚಿ ಕವಿತಾಂ ವಾ ಜಗದೀಶ ಕಾಮಯೆ ಎಂಕ್ ಮೋಕ್ಷಲ ಬೊಡ್ಚಿ ಇತ್ತೆ ಕೃಷ್ಣಗ್ ಡೌಟ್ ಆಪುಂಡು ಮೋಕ್ಷಲ ಬೊಡ್ಚ ದಾಯಿಗ್ ಮಾತ ಜನಕಲ್ ಮೋಕ್ಷಗೋಸ್ಕರ ಸಾಯುಜ್ಯ ಮುಕ್ತಿ ಬೊಕ್ಕ ಬೇತೆ ಬೇತೆ ಮುಕ್ತಿ ದಾದ ಉಂಡು ಅವೆನ್ ಸಾರೂಪ್ಯ ಮುಕ್ತಿ ಸಾಲೋಕ್ಯ ಮುಕ್ತಿ ಅವೆನ್ ಮಾತ ಪುಗಾರ್ವೇರ್ ನಿಕ್ ಅವೇ ಬೊಡಿತನತ ಲೈಕ್ ಭಕ್ತನ ಎಂಕ್ ದಾಲ ಬೊಡ್ಚಿ ಎಂಕ್ ಮೋಕ್ಷ ಪನ್ಪಿನ ವಸ್ತುನೆ ಬೊಡ್ಚಿ ಆಯ್ತಾ. ನಾಯ್ ಬಣ್ಣ ಬಿಲ್ವಮಂಗ್ಲ ಠಾಕೂರ್ ಪನ್ಪೆರ್ ಮುಕ್ತಿ ಎನ್ನ ಬಾಕಿಲ್ದ ಪಿರ ಎನ್ನ ಡೋರ್ ದಾದೊಂಡು ಇಲ್ಲದ ಡೋರ್ ದ ಪಿದಾಯಿ ಉಂತುದಾಲ್ ಎನ್ನ ಸೇವೆ ಮಲ್ಪರೆ ರೆಡಿ ಉಲ್ಲ ಮುಕ್ತಿ ಆಂಡ ಯಾನ್ ಅಲೆನ್ ರಿಜೆಕ್ಟ್ ಮಲ್ಪ ಎಂಕ್ ಮುಕ್ತಿಲ ಬೊಡ್ಚಿ ದಾಯಗ್ ಬೊಡ್ಚಿ ದಾಯಗ್ ಆಂಡ ದಾದ ಪನ್ಪೆರ್ ಬೊಕ್ಕ ಚೈತನ್ಯ ಮಹಾಪ್ರಭು ಮಮ ಜನ್ಮನೀಶ್ವರ ಎಂಕ್ ಕುಡಾರು ಜನ್ಮದ ಎತ್ಪ ನೋಡು ಇತ್ತ ನಮಕೆನ್ನ ಎಂಕಲ್ ಈತ್ ಭಗವದ್ಗೀತೆ ಮಾತ ಓದು ದಿನ ಒಂದು ಜನ್ಮ ಮೃತ್ಯು ಜರಾ ವ್ಯಾಧಿ ಚಕ್ರ ಪಿದಾಯ್ ಪೋರೆ ಇತ್ತ ಚೈತನ್ಯ ಮಹಾಪ್ರಭು ಪನೊಂದುಲ್ಲೇರ್ ನಂಗೆ ಕುಡಾರ ಜನ್ಮಗೆ ಪೋನೋಡ್ಗೆ ಅವು ಎಂಚಿನೆಕ್ ಮಮ ಜನ್ಮನಿ ಈಶ್ವರೇ ಭವದಾದ್ ಭಕ್ತಿರ್ ಅಹೈತು ಕೀತ್ವೈ ನೆಂಕ್ ಒಂದು ಭೂಮಿಡು ಕುಡಾರ ಜನ್ಮಗೆ ನೋಡು ಆಂಡ ಕುಡವರ ಏಪಯಾನ್ ಜನ್ಮಗೆ ತನ್ವೆ ಅಪ್ಪಗ ಈರೆ ಎನ್ನ ದೇವರಾವೋಡು ಎಂಕ್ ಬೇತೆ ಏರ್ಲ ಬೊಡ್ಚಿ ಯಾನ್ ಈರ್ನ ಭಕ್ತಿ ಅಹೈತುಕಿ ಭಕ್ತಿ ವಿತೌಟ್ ಎನಿ ಕಾಸ್ ಎಂಕ್ ಭಕ್ತಿ ಮಲ್ಪೊಡು ಇತ್ತ ದಾಯಿಗ್ ಮೋಕ್ಷ
ಅವೇನು ಭಕ್ತಿ ಹಿಡ್ದು ಕಮ್ಮಿ ಅಂದೇನು ನಮ ಭಕ್ತನಕ್ಕಲ ಮೋಕ್ಷ ಬೊಡ್ಚಿ ಎಂಕ್ ಭಕ್ತಿ ಬೋಡು ಅಂಚಾಂಡ ಭಕ್ತಿ ದಾಯಗ್ ಮೋಕ್ಷಡ್ದುಲ ಜಾಸ್ತಿ ವ್ಯಾಲ್ಯೂಯೇಬಲ್ ಏರ್ ಪನ್ಪೆರ್ ಕೃಷ್ಣ ತಿಜಿಟ್ ಭಕ್ತಿ ಕೊರ್ಪುಜರ್ ಮೋಕ್ಷ ಕೊರ್ಪೆನ ಇಜಿಟ್ ಕೊರ್ಪೆರ್ ಅಂಚದಾಯಗ್ ದುರ್ಯೋಧನಗ್ಲ ಮೋಕ್ಷ ಕೊರಿಯರ್ ಮಾತ ಕೌರವನಕ್ಲೆಗ್ಲ ಮೋಕ್ಷ ಕೊರಿಯರ್ ಕೃಷ್ಣ ಆಂಡ ಭಕ್ತಿ ಕೊರ್ತುಜರ್ ಅಕ್ಲೆಗ್ ದಾಯಗ್ ಭಕ್ತಿ ಕೊಂಡ ದಾದ ಅಪ್ಪುಂಡು ಪ್ರೀತಿ ಬರ್ಪುಂಡು ಪ್ರೀತಿ ಪ್ರೀತಿ ಗಟ್ಟಾಯಿ ಕೃಷ್ಣ ಆತ್ ಪಂಡಿಲೆ ನಮ್ಮ ನಮ್ಮ ಪಂಡಿಲೆ control ಕಾಕೆ ನೋಡ ನಮ್ಮ ಅಂಚ ನಮ್ಮ ಕಂಟ್ರೋಲ್ ಕೃಷ್ಣ ನಮ ಕಂಟ್ರೋಲ್ ಮಲ್ಪರ ಅಪ್ಪುಂಡು ಭಕ್ತಿ ಮಲ್ತುಂಡ ಎಸ್ ಎಂಚ ಒಂಜಿ ಆಣ್ ಬೊಕ ಪೊಣ್ಣು ಪ್ರೀತಿಡ್ ಬನ್ನಾಗ ಒಂಜಿ ಪಂಡ ಆಣಿಗ್ ಪೊಣ್ಣ ಮಿತ್ತ ಅಧಿಕಾರ ಉಂಡು ಪೊಣ್ಣಗ ಆಣ ಮಿತ್ತ ಅಧಿಕಾರ ಉಂಡು ಅದೇ ಬಾಯ್ ಫ್ರೆಂಡ್ ಗರ್ಲ್ ಫ್ರೆಂಡ್ ಅನಾಗ ಮದಿಮೆ ಅನಾಗ ಅಂಚನೆ ಬೊಕ್ಕ ಇತ್ತೆ ಸಿಂಪಲ್ ಎಕ್ಸಾಂಪಲ್ ಯಶೋದಮಯ್ಯ ನಮ್ಮ ಯಶೋದ ಮಾತೆ ಆರು ಕೃಷ್ಣ ಪನ್ಪೆರ್ ಕೃಷ್ಣ ಈ ನೀ ತಿಂತಿಜಿನ ಯಾನ್ ನಿನ್ನ ಬುಡ್ಪುಜಿ ಗೊಬ್ಬರ ಪೋಯರ ಬುಡ್ಪುಜಿ ಆಗ ಈ ಮನಿ ಪಂದ ಇಲ್ಲಡ್ಕುಲೋಡು ಈ ತಿನ್ನೋಡು ಉಂದೇನು ತಿಂತಿಜಿಂಡ ಸೈಪ ತಿನ್ನೋಡಿ ಇಂದೇನ ಇಜಿಂಡ ಯಾನ್ ಇಲ್ಲಾಡ್ ಪಿದಾಯ್ ಪೋಯರ ನಿಕ್ ಬುಡ್ಪುಜಿ ಬಾಕಿಲ್ ಪಿದಾಯ್ ಪೋಯರ ಬುಡ್ಪುಜ ಕೃಷ್ಣ ಮನಿ ಪಂದೆ ತಿನ್ನೊಂದುಲ್ಲೆರ್ ಏರ್ ಪನೊಂದುಲ್ಲೆರ್ ಮುಲ್ಪ ಆರ್ಡರ್ ಏರ್ ಕೊರೊಂದುಲ್ಲೆರ್ ದೇವೇರ್ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಕೃಷ್ಣ ಅಂಡ ಆರ್ಡರ್ ಏರ್ ಕೊರೊಂದುಲ್ಲೆರ್ ದೇವೇರ್ನ ಭಕ್ತೇರ್ ಅಂಚಾದ ದೇವೇರ್ ನಮಕ್ ಭಕ್ತಿ ಕೊರ್ನಾಗ ನಮ್ಮ ನಿಜವಾದ ದೇವೇರ್ನ ನಿಜವಾದ ಭಕ್ತಿ ಮಲ್ಪುನಾಗ ದಾದಾಪುಂಡು ದೇವೇರ್ ನಮಕ್ ಸರೆಂಡರ್ ಆಪರ್ ಅಂಡ್ ಅವು ವೆರಿ ಹೈ ಸಿಚುವೇಶನ್ ನಮ್ಮ ಸಹಜಿ ಆಯರ್ಬಲ್ಲಿ ನಮ್ಮ ಚೀಪ್ ಮಲ್ಪರಬಲ್ಲಿ ಭಗವದ್ಗೀತೆ ಒಂದು ಡಿವೋಷನಲ್ ಸರ್ವಿಸ್ ಚೀಪ್ ಮಲ್ಪರಬಲ್ಲಿ ಆಂಡ ಒಂದು ರಿಯಾಲಿಟಿ ಮತ್ತೆ ಅರ್ಜುನ ಆರ್ ರಥ ತಮಿತ್ ಕೃಷ್ಣ ಸಾರಥಿ ಆಗ್ತಾರೆ ಕೃಷ್ಣ ನನಂಜ ಪುದರೆಂಚಿನ ಭಕ್ತ ವತ್ಸಲ ಮತ್ತೆ ಅರೆ ಭಕ್ತ ವತ್ಸಲ ಅಂದ್ ಭಕ್ತ ಪರಾಧೀನೋ ಭಕ್ತ ವತ್ಸಲ ದಾಯಿಗ್ ಅರ್ಜುನನ ಸಾರಥಿ ಆದ ಕೃಷ್ಣ ಪೋಯರ್ ಯಶೋದಮಯ್ಯನ ಮಗೆ ಆರು ಪೆಟ್ಟು ತಿನ್ನೊಂದುಲ್ಲರಿ ಯಶೋದಮಯ್ಯನ ಕೈಟ್ ನಂದ ಬಾಬನ ಮಗೆ ಅದು ನಂದ ಬಾಬನ ಸ್ಲಿಪ್ಪರ್ಸ್ ದಾದೊಂಡು ಎಲ್ಲ ಕೃಷ್ಣ ದಾದ ಮಲ್ತೊಂದಿಲ್ಲರೆ ನಂದ ಬಾಬಾ ಪಂಡರ್ಗೆ ಪೋ ಎನ್ನ ಚಪ್ಪಲ್ಗೆ ತೊನ್ಬಲ್ಲ ಎಂಕಿತ ಪಿದಾಯ್ ಪೋಯರೋಂಡು ಆರ್ ಜಸ್ಟ್ ನಾಟಕ ಮಲ್ತೀನಿ ಅವು ವುಡನ್ ನಮ್ಮದ್ ಲೆಕ್ಕ ರಬ್ಬರ್ದ ಚಪ್ಪಲ್ ನೀತ ಲೆಕ್ಕ ಅವು ವುಡನ್ ಚಪ್ಪಲ್ ಪಂಡ ನೆತ್ತ ಮರತ್ತ ಚಪ್ಪಲ್ ಉಪ್ಪುಂಡು ಕೃಷ್ಣ ಎಲ್ಲಿಯ ಕೃಷ್ಣ ಅರೆಗ್ ಕಣರ ಆಪುಂಡ ರಡ್ ಚಪ್ಪಲ್ ದಾದ ಮಲ್ತಾರೆ ವುಡನ್ ಸ್ಯಾಂಡಲ್ಸ್ ಅನ್ನು ಆರ್ನ ತರೆತ್ತ ಮಿತ್ತು ಪತೊಂದು ನಂದು ಬಾಬನ ಅಲ್ಪ ಬರೊಂದುಲ್ಲೇರು ಇತ ಮಲ್ಲೆಯರು ನಂದು ಬಾಬನ ಕೃಷ್ಣನ ದಟ್ ಈಸ್ ದ ಪವರ್ ಆಫ್ ಅ ಡಿವೋಟಿ ಯಶೋದಮಯ ದಾಮೋದರ್ ಲೀಲಾ ದಾದ ಅಂಡ್ ಬಡ್ಡು ಪೊತ್ತೊಂದು ಕೃಷ್ಣನ ಪಿರಾವಡು ಪೋಂದುಲ್ಲೇರು ಕೃಷ್ಣ ಬುಲ್ತೊಂದುಲ್ಲೇರು ಆತ್ ಕಂಪಾಶ್ರು ದಾದ ಓಡಿಗೆಡ್ದು ಕಣ್ಣಡ್ ನೀರು ಬರೊಂದುಂಡು ಕೃಷ್ಣನ ದಟ್ ಈಸ್ ದ ಪವರ್ ಆಫ್ ಅ ಡಿವೋಟಿ ಐಕೋಸ್ಕರ ಮಮ ಜನ್ಮನಿ ಇಷ್ಕೆ ಇಂಕ ಕುಡಾರ ಜನ್ಮ ಕೋರ್ಲೆ ಕೃಷ್ಣ ಅಂಡ ರೀಸನ್ ದಾದ ಅವಡು ಈರ್ನ ಭಕ್ತಿ ಮಲ್ಪರ ದಟ್ ಆಲ್ಸೋ ಅನ್ಕಂಡೀಷನಲ್ ಲವ್ ಫಾರ್ ಲಾರ್ಡ್ ಎಂಚ ಅಪ್ಪೆಗ್ ಬಾಲೆತ್ತ ಮಿತ್ತ ಅನ್ಕಂಡೀಷನಲ್ ಲವ್ ಉಪ್ಪುಂಡ ಅಂಚನೆ ಭಕ್ತಗ್ ದೇವೇರ್ನ ಮಿತ್ತ ಅನ್ಕಂಡೀಷನಲ್ ಲವ್ ಉಪ್ಪುಂಡು ಐಕೋಸ್ಕರ ನಮ್ಮ ಸ್ಟಾರ್ಟಿಂಗ್ ಇತ್ತ ನಾಮ ಸಂಕೀರ್ತನ ದಾಯಪಂಡ ನಮ್ಮ ಸೀದ ದೇವೇರ್ನ ಲೀಲಾ ಬೊಕ ಗುಣ ಬೊಕ ರೂಪನ್ ತೂಯರ ಆಪುಜಿ ಫಸ್ಟ್ ನಮ್ಮ ನಾಮ ದೇವೇರ್ನ ಪುದಾರನ್ ಫಸ್ಟ್ ಗೆತ ನೋಡು ದಾದಾಪುಣೊಂದು ಪುದಾರ್ ದೇವೇರ್ನ ಆಕ್ಚುಲ್ ದೇವೇರ್ ಬೊಕ್ಕ ಪುದಾರ್ ಒಂಜಿ ಅಂಚಾದ್ ಇತ್ತ ಬಿಲ್ವಮಂಗ್ಲ ಠಾಕೂರ್ ಇಪ್ಪಡ್ ಮಾಧವೇಂದ್ರ ಪುರಿ ಉಪ್ಪಡ್ ಅಕಲ್ ಮಾತ ದೇವೇರ್ನ ಮಲ್ಲ ಮಲ್ಲ ಒಂದು ಲೀಲೆಟ್ ಮಾತ ಇತ್ತು ಜಸ್ಟ್ ಅಕಲ್ ಪುದಾರ್ಗೆ ತಂದಿರ್ತೇರ್ ಇಡೀ ದಿನ ದೇವೇರ್ನ ಪುದಾರ್ಗೆ ತಂದಿತ್ತೇರ್ ಕಲಿಯುಗಟ್ ಅರೆಗ್ ದೇವೇರ್ನ ದರ್ಶನ ತಿಕ್ಕಂಡಿಗೆ ನಮಕ್ ದಾಯ್ ತಿಕ್ಕುಜಿ ದಾಯಪಂಡ ನಮ್ಮ ನಿಜವಾದ ದೇವೇರ್ನ ಪುದಾರ್ ದೇವೇರ್ನ ಭಕ್ತಿಗೋಸ್ಕರ ನಮ್ಮ ಅವ್ವ ಒಂಜಿ ಸೆಲ್ಫಿಶ್ ಮೋಟಿವ್ ಐಕೋಸ್ಕರ ನಮಗೆ ತಂದಿಲ್ಲ ಐಕೋಸ್ಕರ ದೇವೇರ್ ನಮ್ಮ ಎದುರು ಬರ್ಪುಜೇರು ಅಂಡ್ ಅವೇ ಸೇಮ್ ಪುದಾರನ್ ನಿಜವಾದ ಭಕ್ತಿಡ್ ನಮಗೆ ಎತ್ತೊಂಡ ದಾದಾಪುಂಡು ನಮ್ಮ ಭಕ್ತಿ ಸೇವೆಡ್ ದುಂಬು ಪೋಪ ಅಂಚಾದ್ ಇತ್ತ ನಮ್ಮ
ಒಂಜಿ ಕೃಷ್ಣ ಲೀಲೆತ ಒಂಜಿ ಟಾಪಿಕ್ ದೆಪ್ಪುಗ ಮತ್ತೆ ಕೋಡೆಡ್ದು ನಮ್ಮ ಒಂಜಿ ಇನಿ ಏಕಾದಶಿ ಮಾತೆರ್ಲ ಏಕಾದಶಿ ಉಪವಾಸ ದೀತಾರಂದೆಂದ ಜಾಸ್ತಿ ಜಾಸ್ತಿ ಚಾಂಟಿಂಗ್ ಮಲ್ಪುಲ ಇನಿ 7 ಗಂಟೆ ಸಚಿನ ಪ್ರಭು ಕ್ಲಾಸ್ ತೆತ್ತರತ್ತೆ ಎಂಚ ನಮ್ಮ ಚಾಂಟಿಂಗ್ ಮಲ್ಪೊಡು ಅಂದ್ ಬಾರಿ ಎಡ್ಡೆ ಕ್ಲಾಸ್ ಇತ್ತು ನೇರ್ ಮಾತ ಕೇಂದರ್ ಎಡ್ಡೆ ಅಂಚಾದ್ ನಮ್ಮ ಚಾಂಟಿಂಗ್ ಜಾಸ್ತಿ ಜಾಸ್ತಿ ಮಲ್ಪೊಡು ಅಂಚಾದ್ ನಿಕ್ಕಲ್ ಮಲ್ಪುಲ ಏರ್ ಮಾತ ನನಲ 16 ರೌಂಡ್ಸ್ ಬತ್ತ ಟ್ರೈ ಮಲ್ಪುಲೆ ಚೂರ್ ಚೂರ್ ಆದ್ ಟ್ರೈ ಮಲ್ತ್ 16 ರೌಂಡ್ಸ್ ಎಂಚ ಬರ್ಪಾರ ತುಲೆ ಎಸ್ ಇತ್ತ ನಮ್ಮ ಕೃಷ್ಣ ಲೀಲೆತ ಸ್ಟಾರ್ಟಿಂಗ್ ಮತ್ತೆ ದಾದಾಂಡ್ ಸ್ಟಾರ್ಟಿಂಗ್ ಏರ್ ಬತ್ತೇರ್ ಮುಲ್ಪ ಏರ್ನ ಒಂಜಿ ಏರೊಂಜಿ ಬ್ರಹ್ಮಗ್ ರಿಕ್ವೆಸ್ಟ್ ಮಲ್ತೀನಿ ಮೊಕ್ಕ ದಾದ ರಿಕ್ವೆಸ್ಟ್ ಮಲ್ತೇರ್ ಭೂಮಿ ಭೂಮಿ ಪೆತ್ತದರು ಭಾರ ಆತನು ಹೆಸರು ವೆರಿ ಗುಡ್ ಐತ ಬೊಕ್ಕ ಬ್ರಹ್ಮ ವಿಷ್ಣುನ ಒಂಜಿ ಪುರುಷ ಸೂಕ್ತ ಲೆಪ್ವೇರ್ ಎಸ್ ಐತ ಬೊಕ್ಕ ಮಾತ ದೇವತೆ ನೆಕ್ಲೆಗ್ ಒಲ್ಪ ಜನ್ಮಗೆ ತೊನರೆ ಬೊಕ್ಕ ಕೃಷ್ಣ ಒಂಜಿ ಸೂಕ್ತ ಸಮಯಗ್ ಬರ್ಪೆರಂದ್ ಐತ ಬೊಕ್ಕ ದಾದ ಆಪುಂಡು ದೇವಕಿ ಬೊಕ್ಕ ವಸುದೇವನ ಮದಿಮೆ ಅಪಗ ಕಂಸಗಿ ಆಕಾಶವಾಣಿ ಕೇನುಡು ಎಡ್ಮನೆ ಬಾಲೆ ನೀನು ಬಾಲೆ ಮೃತ್ಯು ಆಪುಂಡು ನಿನ್ನಂದು ಎಸ್ ಕೇರ್ಕೊಂಡು ಅನ್ಪಂತ ದೇವಕಿಗೆ ಕೆರೆ ಪೋಪೇರು ಬೊಕ್ಕ ವಸುದೇವರೇ ಉಂಟಾವೇರು ಕಂತು ಕೊರ್ಪೆಂಡ್ ಆಜಿ ಕೇರ್ಪೇರು ಅವ ಅಜಿಲ ರಾಕ್ಷಸ್ನ ಕುಲುಪ್ಪುನು ದುಂಬುದ ಜನ್ಮಡು ಬಣ್ಣ ಹಿರಣ್ಯ ಕಶಿಪುನ ಪುಲ್ಯಲ್ಲು ಎಸ್ಯಾನ್ ಪಂತ್ ಜೊತೆ ಕಂಸ ಏರಿರ್ತೇನೆ ಕಂಸ ಅಲ್ಪ ಪರ್ಪಟ್ಟು ಬರುತ್ತೆ ಕಾಲನೇಮಿ ಪಂಪಿನ ಒಂಜಿ ರಾಕ್ಷಸ ಇರ್ತದೆ ಹಿರಣ್ಯ ಕಶಿಪುನ ಮಗೆ ಆಯೆ ಕಂಸಾದ್ ಬರ್ತೆ ಗೊತ್ತಂಡೈತೆ ಕಂಸದ ಆಯಿಗೆ ಅನ್ಸಂದ್ ಆಯ್ ಕಾಲನೇಮಿ ಐತೆ ಕಂಸಾದ್ ಬರ್ತಾರೆ ಅವ್ ಕಾಲನೇಮಿತ ಆಜಿ ರಾಕ್ಷಸ ಪುತ್ರ ಇರ್ತಾರೆ ಅವ್ ಆಜಿ ದೇವಕಿನ ಗರ್ಭಡಾತಿನ ಅಂಚದ್ ಅಕ್ಲೆಗ್ ಮೋಕ್ಷ ಕೊರ್ರೆ ಅರನ ಪೊಪ್ಪನ ಕೈಟೆ ಕೆರೆ ಹೊಡ್ದಾಕಿರ್ತಾನೆ ಅಂಚದ್ ಕಾಲನೇಮಿ ಕೆರಿಯರ್ ಗೊತ್ತಂಡೈತೆ ಇತ್ತ ನೆಕ್ಸ್ಟ್ ಅದಂಡ್ ದೇವಕಿ ಪ್ರೆಗ್ನೆಂಟ್ ಅಲ್ಲಿ ಏರು ಬತ್ತಿರುತ್ತೆ ಕೃಷ್ಣ ಚತುರ್ಭುಜ ಒಂದೆಟ್ಟು ಬರ್ಪೇರು ಕೃಷ್ಣ ಚತುರ್ಭುಜ ರೂಪಡ್ ಬರ್ಪೇರು ಎಂಚ ಬರ್ಪೇರ ಚತುರ್ಭುಜ ಎಂಚ ಬರ್ತದೆ ಹೃದಯ ಹಿಡ್ದು ವಾಸುದೇವನ ವಾಸುದೇವನ ಹೃದಯ ಹಿಡ್ದು ದೇವಕಿ ಬರ್ಕೊಂಡು ದೇವಕಿನ ಹೃದಯ ಹಿಡ್ದು ಕೃಷ್ಣ ಬರ್ಬೇಕು ಆಲ್ದೋ ನಮಕೆಂಚ ತೋಜುಂಡು ಕೃಷ್ಣ ದೇವಕಿ ಗರ್ಭವತಿ ಅಂದ ಆಂಡ ಆಲ್ನ ಹೃದಯ ಹಿಡ್ದು ಕೃಷ್ಣ ಬರ್ಪೇಂತಿದೆ ಗರ್ಭ ಹಿಡ್ದ ಇತ್ತ ನೆಕ್ಸ್ಟ್ ದಾದಾಂಡ್ ಮುಲ್ಪ ಕೃಷ್ಣ ಜನ್ಮಗೆ ಎತ್ತಿ ಪೆಟ್ಟಿಗೆ ದಾದಾಂಡ್ ಮುಲ್ಪ ಅಡೆಕೋರು ಬರ್ಪುಂಡ್ ಜೋರು ಯಮುನಾ ದೇವಿ ದಾರಿ ಮಲ್ತ್ ಕೊರ್ಪಾಲ್ ಸರಪಳಿ ಒಂದು ತುಂಡಾಪುಂಡು ಕೃಷ್ಣನ್ ಮತ್ತೊಂದು ಆರು ಯಮುನಾ ಪಾರ್ ಮಲ್ಪರೆ ಪೋಪೆರು ಅಪ್ಪಗ ಯಮುನಾ ನದಿಗ್ಲ ಕೃಷ್ಣನ ಫೀಟ್ ಟಚ್ ಮಲ್ಪರೆ ಕೃಷ್ಣ ದೇವರಿಗ್ಲ ಮಸ್ತ್ ಜೋರುಡೆ ಉಂದಾಪೆರು ಮಿತ್ತು ಬರ್ಪೇರು ಸೊ ಬಕ್ಕ ಕೃಷ್ಣ ದೇವೆರ್ಲ ಟಚ್ ಬಕ್ಕ ಪನ್ಪೇರು ಎನ್ನ ಪಪ್ಪನ್ ಪೋರೆ ಬುಡ್ಲೆ ತೀರಡೆ ಬತ್ತು ಗೊಬ್ಬರೆ ಬರ್ಪೆ ಅಂಚ ಪುರ ಪಂದು ಬಕ್ಕ ಕೃಷ್ಣ ಒಂದು ವಸುದೇವ ಪಾರ್ ಮಲ್ಪೇರು ಕೃಷ್ಣನ್ ಲೆಸ್ಸುಂದು ಯಮುನಾ ಬಕ್ಕ ಬಾಲೆನ್ ಕೊನ್ನೊಂದು ಅವ್ರು ಯಶೋದಮಯ್ಯ ಹಾಗಲ್ಲಿ ಅರೆಗ್ ಮಾಯಾ ನಿದ್ರೆ ಅಂಚ ಮೇ ಬಾಲೆನ್ ಎಕ್ಸ್ಚೇಂಜ್ ಮಲ್ಪೇರು ಅಲ್ಪ ಕಲ್ಲೆ ಗೆರೆಲ್ಲ ಗೊತ್ತು ಪೂಜಿ ಬಕ್ಕ ಬಾಲೆನ್ ಕಂತದ್ದು ಮುಳ್ಳು ದೇವಸ್ಥಿನ ಅವಳು ದೀಪೇರ್ ಕೃಷ್ಣನ ಅವಳು ದೀಪ ಬರ್ಪೇರು ಎಸ್ ವೆರಿ ಗುಡ್ ಆಯ್ತ ಬೊಕ್ಕ ಕಂಸ ದುರ್ಗದಾದ ಪನ್ಪಲ್ ಹಾ ನಿನ್ನ
ಚೆರ್ಪಿನ ಪುಟ್ಟುದೇರೆ ಆಲ್ರೆಡಿ ವೈದ್ಯರಿಂದ ಪುಟ್ಕನ್. ಎಸ್ ವೆರಿ ಗುಡ್. ಮಾತ ಜನಕ್ಲೆಗ್ ಅರ್ಥ ಆತಂಡಿತ್ತೆ ಅಂಚಾದ ನಮ್ಮ ಇತ್ತೆ ಕೃಷ್ಣ ಸ್ವಲ್ಪ ಉಲ್ಲರಿತ್ತೆ ಗೋಕುಲಾಡುಲ್ಲೇರ್ ಮಾತೆಲ್ಲ ಇರುತ್ತೆ ಮ್ಯೂಟ್ ಮಾಡ್ತದೆ. ನಮ್ಮ ಕ್ಲಾಸ್ ಕಂಟಿನ್ಯೂ ಮಾಡ್ತದ. ಓಕೆ ಇತ್ತೆ ಕೃಷ್ಣ ಗೋಕುಲಾಡುಲ್ಲೇರ್ ಇತ್ತ ದಾದಾಂಡ್ ಏರೆಗ್ಲ ಗೊತ್ತು ಎಕ್ಸ್ಚೇಂಜ್ ಆತಿನ ಬಾಲೆನ್ ಯಶೋದಮಯ ಲಕ್ವೇರ್ ಅರೆಗ್ ಮಸ್ತ್ ಟಯರ್ಡ್ ಆದಿಪ್ಪುಂಡು ಬಾಲೆಗ್ ಜನ್ಮ ಕೊರ್ದಾಯ್ ಬೊಕ್ಕ ಆಕ್ಚುಲಿ ಟಯರ್ಡ್ ಎಂಚ ಆಪೆರ ಸಾಧ್ಯ ಯೋಗಮಯ ಶಕ್ತಿ ಅಕ್ಲೆಗ್ ಟಯರ್ಡ್ ಆವರ ಸಾಧ್ಯ ಜಾಂಡ ಯೋಗಮಯ ಮಾತ ಒಂಜಿ ಜನಕ್ಲೆಗ್ ವೃಂದಾವನ ಗೋಕುಲದ ಮಾತ ಜನಕ್ಲೆ ಆ ದಿನ ಜೈದಿತ್ತೇರ್ ಅಂಚಾದ್ ಏರೆಗ್ಲು ಗೊತ್ತು ಕೃಷ್ಣ ಭಕ್ತಿನ ಅಂಚಾದಿತ್ತೆ ಕೃಷ್ಣ ಭಕ್ತಾಂಡ್ ದಾದಾಪುಂಡು ಯಶೋದಮಯ ಲಕ್ವೇರ್ ಆರ್ ಪನ್ಪೆರ್ ಓ ಎಂಕ್ ಮಗೆ ಆಯೆ ಅಂಚೈತೆ ಮಗೆ ಆಯೆ ದಾದಾಂಡ್ ನಂದ ಮಹಾರಾಜ್ ಬತ್ತೇರ್ ಅಲ್ಪ ಬೊಕ್ಕ ನೆಕ್ಸ್ಟ್ ದಿನ ಐತೆ ನಂದೋತ್ಸವ ಜನ್ಮಾಷ್ಟಮಿ ನೆಕ್ಸ್ಟ್ ದಿನ ನಂದೋತ್ಸವ. ಆ ದಿನ ಆಕ್ಚುಲಿ ಪ್ರಭುಪಾದ್ ಪುಟ್ಟ ದಿನ ಆಕ್ಚುಲಿ ತುನ್ನಾಗ ಒಂಜಿ 125 ವರ್ಷದುಂಬು ಪ್ರಭುಪಾದ್ ನಂದೋತ್ಸವ ದಿನ ಪುಟ್ಟ ದಿನ 2nd of ಜನ್ಮಾಷ್ಟಮಿ. ಅದಕ್ಕೋಸ್ಕರ ನಮ್ಮ ಫಾಸ್ಟಿಂಗ್ ಮಲ್ಪುನ ಎಂಚ ಪಂಡ ರಾತ್ರಿ ಮಧ್ಯರಾತ್ರಿ ಮುಟ್ಟ ಜನ್ಮಾಷ್ಟಮಿದ ನಮ್ಮ ಫಾಸ್ಟಿಂಗ್ ಮಲ್ಪುವ ಐತ ಬೊಕ್ಕ ಮಧ್ಯರಾತ್ರಿ ನಮ್ಮ ಏಕಾದಶಿ ಪ್ರಸಾದ ತಂದು ಫಾಸ್ಟ್ ಬ್ರೇಕ್ ಮಲ್ಪುವ ಐತ ಬೊಕ್ಕ ಏಕಾದಶಿ ಪ್ರಸಾದ ಟು ಪ್ರಭುಪಾದ್ನ ಫಾಸ್ಟಿಂಗ್ ನೆಕ್ಸ್ಟ್ ಡೇ ನಂದೋತ್ಸವ ದಿನ ಮಧ್ಯಾಹ್ನ ಅನ್ನ ಪ್ರಸಾದಕ್ಕೆ ತಾನ ಐತ ತುಂಬು ಅನ್ನ ನಮ ತಿನ್ಪುಜ ಪಂಡ ಒಂಜಿ ಅರೆ ದಿನ ದಾದಂಡು 1.5 day ಉಪವಾಸ ಪಂಡ ಮಿಡಲ್ ಡೇ ಏಕಾದಶಿ ಪ್ರಸಾದಕ್ಕೆ ತೊನ್ನೋದು ಯಾತ್ ಏಕಾದಶಿ ಲೆಕ್ಕ ಇನಿ ಎಂಚ ಮಲ್ತ ಅಂಚನೆ ಇತ ಬೇರೆ ಕೃಷ್ಣ ಪುಟಿಯರು ನಂದೋತ್ಸವ ಆ ಒಂದೊಂದು ನಂದೋತ್ಸವ ಪಂಡ ಆದ ಸಡಗರಡ್ ಪಂಡ ನಂದ್ ಮಹಾರಾಜ್ ಈತ ನಮ್ಮ ಡೊನೇಷನ್ ಚಾರಿಟಿದ ಬಗ್ಗೆ ಪನ್ನೊಂದಿತ್ತ ನಂದ್ ಮಹಾರಾಜ್ 2 ಲಕ್ಷ ಪೆತ್ತೊಲೆನ್ ಖಾಲಿ ಪೆತ್ತನ ಐಕ್ ಬಂಗಾರದ ಮಾತ ಪಾಡ್ದನ ಪೆತ್ತೊಲೆನ್ ಆರ್ ಬ್ರಾಹ್ಮಣನಕ್ಲೆಗ್ ಕೊಡ್ದು ಬುಡಿಯರ್ ದಾನ ಕೊರ್ದು ಬುಡಿಯರ್ ಐತ ಬೊಕ್ಕ ಮಾತ ವೈಶ್ಯನಕ್ಲೆಗ್ ಆರ್ ದಾದ ರೇಷ್ಮೆದ ಕುಂಟು ಬೊಕ್ಕ ಅಕ್ಲೆಗ್ ದಾದ ಮಾತ ಒಂಜಿ ಬೋರ್ಡ್ ಉತ್ಕೊಂಡು ಅವೆನ್ ಮಾತ ಆರ್ ಕೊರಿಯರ್ ದಾಯ ಪಂಡ ದಾದ ಕೌ ರೇಸಿಂಗ್ ಪಂಡ ಗೋರಕ್ಷ ವಾಣಿಜ್ಯ ವೈಶ್ಯನಕ್ಕಲ್ ಅಂಚಾದ್ ನಂದ ಬಾಬನಕ್ಕಲ್ ವೈಶ್ಯನಕ್ಕಲ್ ಅಂಚಾದ್ ಎಂಚ ಉಂಡು ಪಂಡ ಗೋಕುಲ ಅಲ್ಪ ಕೆಲವೇ ಪ್ರಭುಪಾದ ಬತ್ ಪಂಡೇರಿಗೆ ಪ್ರಭುಪಾದ್ ವೃಂದಾವನ ಆಕ್ಚುಲಿ ವೆರಿ ಪುವರ್ ಸ್ಟೇಟ್ ಅತ್ತೆ ಪಂಡ ಇತ್ತ ನಮ ತೂಂಡ ನಮ ಕಾತ್ ಗೊತ್ತಾಪುಜಿ ವೃಂದಾವನ ಅಂಡ ದ್ವಾಪರ ಯುಗಟ್ ಬೇತೈತಿನ್ ನಮಗ್ ಗೊತ್ತು ಜೊತೆ ಪ್ರಭುಪಾದ್ ಗೊತ್ತುಂಡು ಪ್ರಭುಪಾದ್ ಶಾಸ್ತ್ರ ಎಂಚುಂಡ ಅಂಚನೆ ಪನ್ಪೇರ್ ಅಂಚ ಒಂಜಿ ಜನ ಬತ್ ಕೇಂದ್ರಿಗೆ ಪ್ರಭುಪಾದ್ ಮಸ್ತ್ ಓಲ್ಡ್ ವೃಂದಾವನ ಅತೆ ದಾಲ ಇಪ್ಪಂದ್ ಗೋರಕ್ಷ ಕೌ ಪ್ರೊಟೆಕ್ಷನ್ ದಾದ ಅಂತ ತಿಕ್ಕೊಂಡು ಪ್ರಭುಪಾದ್ ದಾಲ ಇಪ್ಪಂದ್ ಲೈಕ್ ಪ್ರಭುಪಾದ್ ಪಂಡರ್ಗೆ ಯಶೋದ ಮಯ್ಯ ಪಾಡಿ ನಾವು ಸಾರಿನ ಕಲಿಯುಗದ ಮಾತ ಜನಕ್ಲ ಇನ್ಕ ಒಟ್ಟು ಮಲ್ತುಂಡಲ್ಲ ಅವ್ ಸಾರಿನ ನಮ್ಮ ಪರ್ಚೇಸ್ ಮಲ್ಪರ ಹಾಪುಚಿ ಆತ್ ಕಾಸ್ಟ್ಲಿದ ಸಾರಿ ದಾದೆಕ್ ದಾಯ ಪಂಡ ರೇಷ್ಮೆದ ಸಾರಿ ಐಕ್ ಸ್ಟೋನ್ ಡೈಮಂಡ್ಸ್ ದ ಬಾರ್ಡರ್ ಮಿಡಲ್ ಗೋಲ್ಡ್ ದ ಪ್ಲೇಟಿಂಗ್ಸ್ ಯಶೋದಮಯನ ಡೈಲಿ ಪಾಡು ನಾವು ಸಾರಿ ಡೈಲಿ ಯಶೋದಮಯ ಅಂಚಿನ ಸಾರಿ ಪಾಡುವೆರ್ ಬೊಕ್ಕ ನಂದು ಮಹಾರಾಜ್ನ ಕಿರೀಟ ಐಕ್ ಏತೋಜ್ ಸ್ಟೋನ್ಸ್ ಇತ ಖಾಲಿ ನಂದು ಮಹಾರಾಜ್ ಬೊಕ್ಕ ಯಶೋದಮಯ ಅಂಚೆತ್ತರ ಅಲ್ಪ ಇತ್ತಿನ ಮಾತ ಒಂಜಿ ಜನಕ್ಕಲ್ ಅಂಚನೆ ಇತ್ತೆ ಅಕ್ಲೆಗ್ ಆತ್ ರಿಚ್ನೆಸ್ ಒಲ್ತಿರ್ದು ಬ್ಲಾಕ್ ಮನಿಯ ಅತ್ ಒಯ್ತಾವ್ ಲಕ್ಷ್ಮಿ ಲಕ್ಷ್ಮಿ ಉಲ್ಲೇರ್ ಕೃಷ್ಣ ಒಲ್ಪ ಉಪ್ಪೆರ್ ಅಲ್ಪ ಲಕ್ಷ್ಮಿ ಡೆಫಿನೆಟ್ ಉಪ್ಪೆರ್ ಅವತ್ತಂದೆ ಗೋರಕ್ಷ ಗಾಯ ಎಂದು ದಾದ ಪೆತ್ತೊನ್ ಪ್ರೊಟೆಕ್ಷನ್ ಮಲ್ಪುನ ನಮ್ಮ ಐತೆ ಕಲಿಯುಗತ ಮೇನ್ ರೀಸನ್ ನಮಕ್ ದಾಯಕ್ ಪವರ್ಟಿ ದಾಯ ಪಂಡ ಪೆತ್ತೊಲೆನ್ ನಮ ಕಾತೊಂದಿಚ್ಚ ಪೆತ್ತೊಲ್ ಅಂಚಿಂಚಿ ಪೋಂದುಲ್ಲ ಕೆಲವೇರ್ ಅವೆನ್ ಕಂಡದು ಪೋಪೆರ್ ಕೆಲವೇರ್ ಲೈಕ್ ಪ್ರೊಟೆಕ್ಷನ್ ಕೊರ್ಪುಜ ಬಿಕಾಸ್ ಆಫ್ ದಟ್ ಕೃಷ್ಣ ಇಸ್ ನಾಟ್ ಹ್ಯಾಪಿ ಕೃಷ್ಣಗ್ ಖುಷಿ ಮಲ್ಪೆರೆ ಓ ಕಾರಣ ಅವು ಗೋರಕ್ಷ ಅದಕ್ಕೋಸ್ಕರ ನಮ್ಮ ಹೊಸ ಟೆಂಪಲ್ ಬಂದಾಗ ಅಲ್ಪ
ಒಂಜಿ ಕೌಶಡ್ಲ ಪಾಡುನ ಒಂಜಿ ಉಂದುಂಡು ಆಂಡ ಜನಕ್ಕಲ್ ಬರೋಡೆ ನಮ ಪಾಡುವ ಅಂತ ಪನ್ಪ ಎಲ್ಲೆ ಪೆತ್ತೋಲ್ ಮಾತ ಉಲ್ಲ ಆಂಡ ಜನಕ್ಕಲ್ ಇಜ್ಜ ವೆಂತುವೆರೆ ಬೊಕ್ಕ ದಾದ ಕೃಷ್ಣಗ ಖುಷಿ ಆಪುಜಿ ಪ್ರಾಮಿಸ್ ಮಲ್ಪೊಲಿ ಮಲ್ಲ ಮಲ್ಲ ಆಂಡ ಜನಕ್ಕಲ್ ಹೆಲ್ಪ್ ಮಲ್ಪರೆ ಬರೋಡತ್ತೆ ಒಂಜಿ ಟೆಂಪಲ್ ದ ಒಂಜಿ ಕೆಲಸಗ್ ಬರ್ಪುಜಿ ಜನಕ್ಕಲ್ ಬೊಕ್ಕ ಗೋರಕ್ಷರ ಮದೀನ ಆಂಡ ಅವಳೆ ಅಂಜಾದ್ ಆತ್ ಈಸಿ ಇಜ್ಜಿ ಆಂಡ ಮುಲ್ಪದ ಆದಂಡ್ ಮುಲ್ಪ ಆ ಟೈಮ್ ದ್ವಾಪರ ಯುಗಟ್ ಅಂಚಿನ ಒಂಜಿ ರಿಚ್ನೆಸ್ ಕೃಷ್ಣ ಬರ್ಪಿನ ದುಂಬು ಲಕ್ಷ್ಮೀ ದೇವಿ ಆಲ್ರೆಡಿ ಬರ್ತಾ ಅಲ್ಪ ಮಾತ ಒಂಜಿ ಆಪ್ಯುಲೆನ್ಸ್ ಕೊರ್ರೆ ಅಂಚ ಅಕ್ಕಿಲೆಗ್ ಆತ್ ಮಾತ ಒಂಜಿ ಬಂಗಾರದ ವಜ್ರ ವೈಡೂರ್ಯ ಮಾತ ಇತ್ತುಂಡು ಮಾತ ಇತ್ತೆ ಯಶೋದಮಯ್ಯನ ಮಾತ ಒಂಜಿ ಫ್ರೆಂಡ್ಸ್ ದಾದಲೆರ್ ಅಕ್ಲೆಗ್ ಮಾತ ಗೊತ್ತಾಪುಂಡು ಓ ಕೃಷ್ಣ ಯಶೋದಮಯ್ಯ ಒಂಜಿ ಆಣಬಾಲೆ ಆತನಿಗೆ ಮಾತ ಒಂಜಿ ಬಲ್ತದ್ ಬರ್ಪೇರ್ ಕಾಂಡೆ ಅವು ಈತ್ ಶೋಕ್ ಅಕಲ್ ಬರ್ಪೇರ್ ಪಂಡ ಅಕಲ್ಲೆಗ್ ಪೂತ ಹಾರ ಪಾಡೊಂದಿಪ್ಪೇರ್ ಗೋಪಿನಕಲ್ ಎಲ್ಡರ್ಲಿ ಗೋಪೀಸ್ ಪಂಡ ಮಲ್ಲ ಗೋಪಿನಕಲ್ ಅಕಲ್ ಬರ್ಪುನ ಸ್ಪೀಡ್ಗ್ ಪೂತ ಹಾರ ಮಾತ ತಿರ್ತು ಬುರೊಂದುಂಡು ಪೂ ಮಾತ ಅವು ಪ್ರಭುಪಾದ ಎಂಚ ಪಂಡ್ ಪಂಡ ಅಕಲ್ ಬಲ್ತದ್ ಬರ್ಪಿನ ಸ್ಟೈಲ್ಗ್ ಎಂಚ ತೋಜುದಿತ್ತಿನ ಪಂಡ ಪೂತ ವರ್ಷ ಪೂತ ದಾದ ಬರ್ಸ ಬರೊಂದುಂಡು ಅಂಚ ತೋಜುದಿತ್ತಿನ ಯಾತ್ ಶೋಕ್ ಅಲ್ಪದ ಕೂಲ ಅಂಚನೆ ಇತ್ತೆಲ್ಲ ನಮ್ಮ ವೃಂದಾವನ ಪೋಂಡ ಅಲ್ಪ ಒಂಜಿ ರೋಸಸ್ ದಾದ ತಿಕ್ಕೊಂಡು ಐತ ಸ್ಮೆಲ್ ಬೇತೆ ಟೈಪ್ ದ ಏರ್ ಮಾತ ವೃಂದಾವನ ಯಾತ್ರೆ ಬರ್ತಾರೆ ಅಕ್ಲೆ ಗೊತ್ತಾಪುಂಡು ಬರ್ಸಾನ ಅಲ್ಪ ಮಾತ ನಮಕ್ ಓದಿತ್ತ ಅಲ್ಪ ಒಂಜಿ ರೋಸ್ ದ ಹಾರ ನಮಕ್ ಕೊರ್ದಿತ್ತೆರ್ ಅನ್ಪದ ರೋಸ್ ಫ್ಲವರ್ ದ ಸ್ಮೆಲ್ ಬೇತೆ ಟೈಪ್ ಅವ್ ಇತ್ತೆಲ್ಲ ಮೂಗುಗ್ ತಾಗುಂಡು ನಮಕ್ ಆತ್ ಶೋಕ್ ಅಲ್ಪ ಪೂತ ಸ್ಮೆಲ್ ವೃಂದಾವನ ಇನಿಲ ಅಂಚನೆ ಉಂಡು ಆ ಟೈಮ್ ಉಂಡು ದ್ವಾಪರ ಯುಗಟ್ ನಮ ಕಲ್ಪನೆ ಮಲ್ಪರ ಆವಂದ್ ಅಂಚಿನ ಟೈಪ್ ದ ಐಕೋಸ್ಕರ ಮಾತ ಜನಕ್ಕಲ್ ಬರ್ಪೇರ್ ಕೃಷ್ಣಗ್ ಗಿಫ್ಟ್ಸ್ ಮಾತ ಕೊರ್ಪೇರ್ ನಂದ್ ಬಾಬಾರ ರಿಟರ್ನ್ ಗಿಫ್ಟ್ ಕೊರ್ಪೇರ್ ಮಾತರೆಗ್ಲ ನಮ ಆಕ್ಚುಲಿ ಬರ್ಡೇ ಸೆಲೆಬ್ರೇಷನ್ ಅಂಚ ಮಲ್ಪೊಡು ಗಿಫ್ಟ್ ಕೊರೊಡು ಬರ್ಡೇ ಏರ್ನಂದ್ ಬೊಕ್ಕ ಕಾಲಿ ಕೈಟತ್ ಅಕ್ಲೆ ರಿಟರ್ನ್ ಗಿಫ್ಟ್ ಲ ಕೊರೊಡು ಸ್ಪೆಷಲಿ ವೈಷ್ಣವ ಇತ್ತುಂಡ ಸ್ಪೆಷಲ್ ಆದ ಅಕ್ಲೆಗ್ ದಾದ ಕೃಷ್ಣ ಪ್ರಸಾದ ಕೊರೊಡು ನಮ ಕೊರ್ದು ನಮ್ಮ ಅಕ್ಲೆನ ವೆಲ್ಕಮ್ ಮಲ್ಪೊಡು ಅಂಚಾದ್ ನಂದ್ ಬಾಬಾ ಉಂದೆನ್ ಮಾತ ಮಲ್ಪೇರ್ ಐತ ಬೊಕ್ಕ ಟ್ಯಾಕ್ಸ್ ಇತ್ತ ದಾದ ಆಪುಂಡು ಟೈಮ್ ಬರ್ಪುಂಡು ನಂದ್ ಬಾಬಾಗ್ ಟ್ಯಾಕ್ಸ್ ಕೊರೊಡು ಕಂಸ ಕಿಂಗ್ ಅಲ್ಪದ ಮಥುರದ ಅಂಚಾದ ಅರಿಗ್ ಟ್ಯಾಕ್ಸ್ ಕೊರೊಡು ಟ್ಯಾಕ್ಸ್ ಪಂಡ ಅವು ಬೆಣ್ಣೆ ಮಜ್ಜಿಗೆ ಅವು ಮಾತ ಇತ್ತೆ ಕೃಷ್ಣನ ದಾದ ಅಟ್ಟನ್ ಬರ್ಡೇ ಮತ್ತೆ ನಂದೋತ್ಸವ ಪಂಡ ಕೃಷ್ಣನ ಬರ್ಡೇ ಸೆಲೆಬ್ರೇಷನ್ ಆ ದಿನ ಅಲ್ಪ ಹೋಲಿ ಆಪುಂಡು ಹೋಲಿ ಪಂಡ ಒಯ್ತ ಅರಶಿನ ಐಕ್ ಒಂಜಿ ಫ್ರೇಗ್ನೆನ್ಸ್ ದಾದ ಉಂಡು ಅವೆನ್ ಪಾಡ್ದ್ ಬೊಕ್ಕ ಐಕ್ ಕುಡವರ ಪರಿಮಳದ ಒಂಜಿ ಸುಗಂಧದ ಲೇಪ ಅಂಚನೆ ಪಾಡುವೆರ್ ಐತ ಹೋಲಿ ದಾದ ಉಂಡು ಆಕಲ್ಗೆ ಒವ್ವೆರ್ ಅವು ಅತ್ತಂದೆ ದಾದ ಉಂಡಲ್ಪ ಗೋಪಿನಕಲ್ ಮಟಕೆಡ್ ಬೆಣ್ಣೆನ್ ಯಶೋದಮ್ಮನ ಫ್ರೆಂಡ್ಸ್ ನಕಲ್ ಮಾತ ಬೆಣ್ಣೆಲ ಬರೊಂದಿತ್ತೆರ್ ಅಪ್ಪಗ ಗೋಪನಕಲ್ ದಾದ ಮಲ್ಪೇರ್ ಅಲ್ಪ ಇತ್ತಿನ ಮಾತ ಬೆಣ್ಣೆನ್ ದೆತ್ ಪಾಡ್ದ್ ಅಕಲ್ನ ಮೋನೆಗ್ ಅಂಚಿ ಪಾಡುವೆ ಗೋಪಿನಕಲ್ ಅಕಲ್ ಇತ್ತಿನ ಬೆಣ್ಣೆನ್ ಗೋಪನಕಲ್ ಪಾಡ್ವೆರ್ ಪಂಡ ಒಂಜಿ ಹೋಲಿ ಇತ್ತ ಲೆಕ್ಕ ಬೆಣ್ಣೆದ ಹೋಲಿ ಇತ್ತೆ ಲೆಕ್ಕ ಪಾಡ್ಲೆ ಮುಲ್ಪ ಬೆಣ್ಣೆ ತಿಕ್ಕೆರೆ ನಮಕ್ ಆತ್ ಯೋಗ್ಯತೆ ಇಜ್ಜಿ ಅಕಲ್ ಬೆಣ್ಣೆತ ಹೋಲಿ ಗೊಬ್ಬುಂದುಲ್ಲೆರ್ ಏತ್ ರಿಚ್ ಅಪಗದ ದ್ವಾಪರ ಯುಗಟ್ ಅಂಚಾದ್ ಇತ್ತೆ ದಾದ ಅಂಡ್ ಇತ್ತ ಟ್ಯಾಕ್ಸ್ ಕೊರ್ರೆ ಬೆಣ್ಣೆದ ಟ್ಯಾಕ್ಸ್ ಕೊರ್ರೆ ನಂದ್ ಬಾಬಾ ಕಂಸನ್ ಅಲ್ಪ ಪೋಪೆರ್ ಒಲ್ಪ ಮಥುರ ಇತ್ತೆ ಒಂದು ನ್ಯೂಸ್ ಏರೆಕ್ಕೇನುಂಡು ವಸುದೇವ ಗೊತ್ತಾಪುಂಡು ಓ ನಂದ ಬರೊಂದುಲ್ಲೆರ್ ನಂದ ಮಹಾರಾಜ್ ಆರ್ ಬರೊಂದುಲ್ಲೆರ್ ವಸುದೇವ ದಾದ ಮಲ್ಪೆರ್ ಆರ್ ಕಂಸ ಮೀಟ್ ಆಪುನ ದುಂಬು ವಸುದೇವ ನಂದ ಬಾಬನ ಒಲ್ಪಾರೆಗ್ ಸ್ಟೇ ಮಲ್ಪೆರ್ ಒಂಜಿ ಜಾಗ ಕೊರ್ಪೆರತ್ತೆ ಅಲ್ಪ ನಂದ ಬಾಬನ ಮೀಟ್ ಆಪೆರ್ ನಂದ ಬಾಬಡ ಪನ್ಪೆರ್ ಇತ್ತ ವಸುದೇವ ಗೊತ್ತುಂಡು ಕೃಷ್ಣ ಆರ್ ನಮಗೆ ಅಂತ ನಂದ ಮಹಾರಾಜ ಗೊತ್ತುಂಡ ಕೃಷ್ಣ ಆರ್ ನಮಗೆ ಅಂತ ಇಜ್ಜಿ ಇತ್ತೆ ರಡ್ಡ್ ಮಗೆ ಉಲ್ಲೆರ್ ಅಲ್ಪ ಬಲರಾಮ್ಲ ವಸುದೇವನ ಮಗೆ ರೋಹಿಣಿನ ಗರ್ಭಗ್ ಪೋತಿನ ಬೊಕ್ಕ ಒಂದು ವಸುದೇವನ ನನೊಂಜಿ ಮಗೆ ಕೃಷ್ಣ ಆಂಡ ಕೃಷ್ಣ ನಂದ ಗೊತ್ತುಜ ವಸುದೇವನ ಮಗೆ ಅಂದ್ ವಸುದೇವಲ ಪನ್ಪುಜೇರಿ ಎನ್ನ ಮಗೆ ಅಂತ ಪಂಡ ಬೊಕ್ಕ
ಕಂಸ ಗೊತ್ತಂಡ ಒಲ್ಪಂಡಲ ಬೊಕ್ಕ ನಂದ ಮಹಾರಾಜುಗಳ ಬೇಜಾರ್ ಆಪುಂಡು ಐಕೋಸ್ಕರ ಪನ್ಪುಜೆರ್ ಇತ್ತೆ ನಂದ ಮಹಾರಾಜಗ್ ಬತ್ ಮೀಟ್ ಆಪೆರ್ ಆರ್ ಜಸ್ಟ್ ಕ್ಯಾಶುವಲ್ ಅದ್ಕೆ ಏನಾರ ಎಂಚ ಉಂಡು ಮಾತ ಗೋಕುಲ ಎಂಚ ಉಂಡು ಎಡ್ಡೆ ಸೌಖ್ಯನ ಮಾತ ನಿಕ್ ಮಗೆ ಆತೆಗೆ ನಿಕ್ ಕಂಗ್ರಾಚುಲೇಷನ್ ಬಾರಿ ಎಡ್ಡೆ ಅಂಡ್ ವಿಷ್ಣು ದೇವರ್ ನಿನ್ನ ಕೇಂಡೆರ್ ನಿಕ್ ಮಸ್ತ್ ವರ್ಷಡ್ದು ಬಾಲ್ಯ ಆತಜಿ ನಂದ ಮಹಾರಾಜ ಅಂಚಾದ್ ಇತ್ತೆ ಏತ್ ಶೋಕದ ಒಂಜಿ ಬಾಲ್ಯ ಪುಟ್ಟುದೆ ಐತ ಬೊಕ್ಕ ಎನ್ನ ಬಾಲ್ಯಲ ಅಲ್ಪನೆ ಉಂಡು ಬಲರಾಮ್ ಅಂಡ್ ಆಯೆಗ್ ಯಾನ್ ಪೊಪ್ಪ ಅಂದ್ ಗೊತ್ತುಜಿ ವಸುದೇವ ಪೊಪ್ಪ ಅಂದ್ ಗೊತ್ತುಜಿ ಆಕ್ಚುಲಿ ಬಲರಾಮ್ ದೇವೆರೆ ಅರೆಗ್ ಮಾತ ಗೊತ್ತುಂಡು ಅಂಡ ಜಸ್ಟ್ ಫಾರ್ ದ ಸೇಕ್ ಆಫ್ ಪಾಸ್ ಟೈಮ್ ಲೀಲೆಗೋಸ್ಕರ ಅರೆಗ್ ಗೊತ್ತುಜಿ ಅಂಚಾದ್ ಯಾನ ಅನ್ನ ಪೊಪ್ಪ ಅಂದ್ ಪನ್ನೊಡ್ಚಿತ್ತೆ ಈ ಆಯನ ಪೊಪ್ಪ ಆಯ ನಿಕ್ ಅಮ್ಮೇರಂದ್ ಎಂದೆ ಅಂಚಾದ್ ಈ ಅಮ್ಮೇರ ಅದುಪ್ಪು ಆಯಗ್ ಅಂಚಾದ್ ನಿಕ್ ಇತ್ತ ರಡ್ಡ್ ಜೋಕುಲುಲ್ಲೆರ್ ಒಂಜಿ ಕೃಷ್ಣ ಬೊಕೊಂಜಿ ಬಲರಾಮ ಅಂಚಾದ್ ಬಾರಿ ಎಡ್ಡೆ ಮಲ್ತ್ ಅಕ್ಲೆನ್ ತೂಲ ಅಂಡ್ ಐತೆ ಕಂಸ ದಾದ ಮಲ್ತೊಂದುಲ್ಲೆ ಪಂಡ ದಾಯ ಪಂಡ ಅಪಗ ನಂದ ಮಹಾರಾಜ್ ಪನ್ಪೆರ್ ಅಂದ್ ವಸುದೇವ ಅಂಡ ಯಾನ್ ಕೇಂಡೆ ನಿನ್ನ ಮಾತ ಜೋಕುಲೆನ ದಾದ ಕಂಸ ಕೆರ್ದಿಯಗೆ ಅಂದ್ ಕೇಂದ್ರ ಬೊಕ್ಕ ಲಾಸ್ಟ್ ದ ಆಲ್ ಪೊಂಜು ಪಂಡ ಒಂಜಿ ಪೊಣ್ಣು ಬಾಲೆ ಎತ್ತಂಡ ಅಲೆನ್ ಕೆರ್ಪುನ ಟೈಮ್ಗ್ ಆಲ್ ಮಾಯ ಕಾದ್ ಪೋಯಲ್ ಅಂದ ವಸುದೇವ ಅಂದ್ ಕೇನ್ವೆರ್ ಅಪ್ಪಗ ವಸುದೇವ ಪಂಡ್ಬೇರ್ ಅಂದ್ ಐಕೋಸ್ಕರ ಇತ್ತ ಕಂಸ ದಾದ ಮಲ್ತೊಂದುಲ್ಲೆ 10 ದಿನ ದುಂಬು 10 ದಿನರ್ದಿಂಚಿ ಓ ಮಾತ ಬಾಲ ಒಂಜಿ ಪುಟ್ಟುದುಂಡು ಫುಲ್ ಮಥುರಾಡ್ ಅವೆನ್ ಮಾತ ಐ ಕೆರೊಂದುಲ್ಲೆ ಅಂಚಾದ್ ನಿನ್ನ ಬಾಲೆನ್ ಸೌಖ್ಯ ಮಲ್ತದೀಲ ಆಯ್ ಪಂಡ ಕೃಷ್ಣನ್ ಆಯ್ ಕೆರ್ರೆ ಟ್ರೈ ಮಲ್ತೊಂದುಲ್ಲೆ ನಿನ್ನ ಬಾಲೆನ್ ಅಂಚಾದ್ ಈ ಸೌಖ್ಯ ಮಲ್ತದೀಲ ಮಾತ ಒಂಜಿ ನಿನ್ನ ಊರುದ ಮಾತ ಜನಕ್ಲೆಗೊಂದನ್ ಪಂದ್ಲ ದಾಯ್ ಪಂಡ ಈ ಮಹಾರಾಜ ಐಕೋಸ್ಕರ ನಿಕ್ ಈರ್ನ ವಿಷಯ ಮಾತರೆಗ್ ಪೋಪುಂಡು ಒಂಜಿ ಬೊಕ್ಕ ಈರ್ನ ಮಗೆ ಆತ ಅಂದ್ ಎಂದ ಬೊಕ್ಕ ಕಂಸ ಬುಡ್ಪುಜೆ ಐಕೋಸ್ಕರ ಈರ್ ಹುಷಾರಾದು ಉಪ್ಪುಲೆ ಬೇಗ ಈರ್ ಗೋಕುಲಾಗ್ ಪೋಲೆ ಅಂದ್ ಪನ್ಪೆರ್ ಬೊಕ್ಕ ವಸುದೇವ ನಂದಲ ಪನ್ಪೆಗೆ ಯಾನ್ ಇತ್ತೆ ಪೋವೊಡು ಇರೆನ್ ತಿಕ್ಕಿನ ಬಾರಿ ಎಡ್ಡೆ ಅಂಡ್ ಎಂಕ್ ಇರೆಗೋಸ್ಕರ ಯಾನ್ ದೇವರಡ ಪ್ರಾರ್ಥನೆ ಮಲ್ಪುವ ಅಂಚ ಬಂದ್ ನಂದ ಮಹಾರಾಜ್ ಟ್ಯಾಕ್ಸ್ ಕೊರ್ದು ಸೀದಾ ಗೋಕುಲಕ್ ಪೋಪೆರ್ಗೆ ಅರೆಗ್ ಚೂರ್ ಟೆನ್ಷನ್ ಆಪುಂಡು ದಾಯ್ ಪಂಡ ಇತ್ತೆ ವಸುದೇವ ಪಂಡೇರ್ ವಸುದೇವ ಪಂಡಲ ಅವು ರಿಯಾಲಿಟಿ ಅಂದ್ ಅರೆಗ್ ಚೂರ್ ದಾದ ಒಂಜಿ ಹಿಂಟ್ ಬರೊಂದುಪ್ಪುಂಡು ನಂದ ಮಹಾರಾಜ್ಗ್ ಆಂಡ ಅಪಾಗ ಏರ್ ಬರ್ಪೇರ್ ಆಕ್ಚುಲಿ ಇತ್ತೆ ವೌ ಫಸ್ಟ್ ಏರ್ ಬರ್ಪೇರ್ ಮುಲ್ಪ ಕೃಷ್ಣನ್ ಕೆರ್ರೆ ಏರ್ ಟ್ರೈ ಮಲ್ಪೇರ್ ಓ ಡೀಮನ ಓ ರಾಕ್ಷಸ ಎಸ್ ವೆರಿ ಗುಡ್ ಪೂತನಿ ಫಸ್ಟ್ ರಾಕ್ಷಸಿ ಪೂತನಿನ್ ಕಡಪುಡ್ ಕಂಸ ಐತ ಬೊಕ್ಕ ಮಾತ ರಾಕ್ಷಸನ ಒಂಜಿ ಉಂದೆ ಬರ್ಪುಡ್ ಇತ್ತೆ ನಿಕಲ್ ಪನ್ನೆ ದಾಯಿಗ್ ಕೃಷ್ಣ ಕಂಸ ಪಂಡ ಮಥುರಾಡ್ ಆಯ ಜನ್ಮಾದ್ ದಾಯಿಗಾರ್ ಮಥುರಾಡೆ ಜನ್ಮ ಆತೀನಿ ದಾಯಿಗಾರ್ ಕಂಸನ್ ಟಾರ್ಗೆಟ್ ಮಲ್ತೀನಿ ಅರ್ರೆಡ ಏರ್ ಮಾತ ಇತ್ತೇರಿತ್ತೆ ಕಂಸನ ಒಂಜಿ ಮರಣಾಯಿ ಬೊಕ್ಕ ದಾದಾಪುಂಡು ಕೃಷ್ಣಗ್ ಆಕ್ಚುಲಿ ದಾದಾಪುಂಡು ಕೃಷ್ಣ ಒಂಜಿ ಮೇನ್ ಸ್ಟ್ರೀಮ್ ಬರ್ಪೇರ್ ಪಂಡ ಒಂದು ಮಾತ ಸೈಡ್ ಪೊಲಿಟಿಕ್ಸ್ ಇತ್ತು ಸೈಡ್ ದಾದ ಫಿಲ್ಮ ಒಂದುಂಡು ಹೀರೋ ನನ್ನಲ ಬೈಚಿ ಕೃಷ್ಣ ದಾಯಿಗ್ ಬತ್ತೀನಿ ಭಗವದ್ಗೀತೆ ಮಹಾಭಾರತ ದಾದೊಂಡು ಐಕೋಸ್ಕರ ಮೇನ್ ರೋಲ್ ಕೃಷ್ಣನ ಬತ್ತೀನಿ ಮಹಾಭಾರತಕ್ಕೋಸ್ಕರ ಅಂಡ್ ಇತ್ತೆ ನನ್ನಲ ಸ್ಟಾರ್ಟ್ ಆಗ್ತಿಜಿ ಕೃಷ್ಣ ಏರ್ನ ಮರ್ಮಾಯ್ ಕೃಷ್ಣ ಕಂಸ ಏರ್ನ ಮರ್ಮಾಯ್ ಕಂಸ ಏರ್ನ ಮರ್ಮಾಯ್ ಏರೇ ಗೊತ್ತುಂಡು ಜರಾಸಂಧ ಇತ್ತ ಒಂಜಿ ರೀಸನ್ ಕೃಷ್ಣ ದಾಯಿಗ್ ಕಂಸನ ವಂಶ ಆರ್ನ ಒಂಜಿ ಎದು ಕುಲಟ್ಟೆ ಬೈದಿನ್ ದಾಯ ಪಂಡ ಕಂಸನ ಒಂಜಿ ಫ್ರೆಂಡ್ಶಿಪ್ ಮಾತ ಒಂಜಿ ಮ್ಯಾಜಿಕಲ್ ಪವರ್ ದೊಟ್ಟಿತ್ತು ಈತ್ ಮಾತ ಏರ್ ಮಾತ ಕೃಷ್ಣ ಕೆರ್ರೆ ಮಾತ ದಾದ ಬತ್ತೀನಿ ಅಕ್ಕಳ ಮಾತ ಇರ್ಲಲ್ಲ ಒಂಜಿ ಮ್ಯಾಜಿಕಲ್ ಪವರ್ ಇತ್ತು ಅವ್ ಮಾತ ಒಂಜಿ ಮ್ಯಾಜಿಕಲ್ ಪವರ್ ಗೆತ್ತ ತಿರ್ತ್ ಪಾಡ್ರ ಪಂಡ ಕಲಿಯುಗತ್ತ ಸ್ಟಾರ್ಟಿಂಗ್ ಮಹಾಭಾರತ ಎಂಡ್ ಪಂಡ ಕಲಿಯುಗದ ಸ್ಟಾರ್ಟ್ ಆಯ್ರ ಆಂಡ್ ಇತ್ತ ಅಕ್ಕಲ್ ಅಸುರನ್ ಅಕ್ಕಲ್ ಇತ್ತಂಡ ಮಹಾಭಾರತ ಯುದ್ಧಡ್ ಎಫೆಕ್ಟ್ ಆಪುಂಡು ಒಂಜಿ ಕಲಿಯುಗಡ್ಲ ಎಫೆಕ್ಟ್ ಆವ್ರೆ ಸಾಧ್ಯ ಉಂಡು
ಐಕೋಸ್ಕರ ಕೃಷ್ಣ ಪರ್ಪಸ್ಫುಲಿ ಕಂಸನ್ ಟಾರ್ಗೆಟ್ ಮಲ್ಪೆ ದಾಯ್ ಪಂಡ ಆಯ್ನ ದಾದೊಂಜಿ ಫ್ರೆಂಡ್ಶಿಪ್ ಮಾತ ಮ್ಯಾಜಿಕಲ್ ಪವರ್ ದೊಟ್ಟಿತ್ತನ ಆರ್ ಫಸ್ಟ್ ಗೆ ಮಾತರೆಗ್ನ ಕೆರ್ದಾಂಡ್ ಮಹಾಭಾರತಗ ಅಕ್ಲೇನ ರೋಲೇಜ್ ಇಜ್ಜಿಂಡ ಕಂಸ ಬಿನಿ ಜೀವ ಇತ್ತಿಂಡ ಮಹಾಭಾರತ ಟೈಮ್ ಒಂದು ಮಾತ ಅಸುರನ ಅಕಲ್ ಪೂತನ ಅವು ಒಂದು ಮಾತ ಶಕಟಾಸುರ್ ಬಕಾಸುರ್ ಅಕಲ್ ಮಾತ ಒಂಜಿ ಪಾರ್ಟಿಗೆ ತೊಂದ ಸಾಧ್ಯ ಇತ್ತೇನೆ ಅಂಡ ಕೃಷ್ಣದಾದ ಮಲ್ತೆ ಫಸ್ಟ್ ಗೆ ಅಕಲ್ ಮಾತ ಕೇಳ್ದಾಂಡ್ ಅಕಲ್ನ ಮಾತ ಒಂಜಿ ಪ್ರೀವಿಯಸ್ ಲೈಫ್ ಸ್ಟೋರಿ ಉಂಡ ಅವು ಒಂಜೊಂಜಿ ಲೀಲಾ ಅನ್ನಗ ನಮ್ಮ ತೂಕ ಏರಂದ್ ಇತ್ತೆ ನಮ್ಮ ಅವು ವಿಷಯ ಬುಡ್ಕ ದಾಯ್ ಪಂಡ ಅವು ಮಾತ ಒಂಜೊಂಜಿ ಪಾಸ್ಟ್ ಟೈಮ್ ಅಕಲ್ ದಾಯಿಗ ಒಂಜಿ ಅಸುರ ಆಯ್ರ ಐತ ಪಿರಾವ್ದ ಒಂಜಿ ಸ್ಟೋರಿ ಉಂಡು ಅವು ಒಂಜೊಂಜಿ ಲೀಲಾ ಅನ್ನಗ ನಮ್ಮ ತುಯ್ ಇತ್ತೆ ಕಂಸ ಒಂದು ಮಾತ ಒಂಜಿ ಮ್ಯಾಜಿಕಲ್ ಪವರ್ ಡೀಮನ್ಸ್ ರಾಕ್ಷಸದಾದ ಅವನ್ ಮಾತ ಕೃಷ್ಣ ಕೆರಿಯರ್ ಐತ ಬೊಕ್ಕ ಕಂಸನ್ ಕೆರಿಯರ್ ಇತ್ತೆದಾದ ಅప్పుడు ಕೃಷ್ಣ ಮೇನ್ ಸ್ಟ್ರೀಮ್ ಬರ್ಪೇರ್ ಆರ್ ಮೇನ್ ಒಂಜಿ ಎನಿಮಿ ಆಪೇರ್ ಏರೆಗ್ ಜರಾಸಂಧ ಐತ ಬೊಕ್ಕ ಮಹಾಭಾರತದ ದಾದ ಉಂಡು ಅಕಲ್ ಪಾಂಡವಾಗ ಮೀಟ್ ಆಪುನನ ಕೃಷ್ಣ ದ್ವಾರಕೆಗ್ ಬರ್ಪುನ ಅವ್ ಮಾತ ಬೊಕ್ಕ ಸ್ಟಾರ್ಟ್ ಆಪುನ ಜರಾಸಂಧ ಈವನ್ ಜರಾಸಂಧ ಕೃಷ್ಣನ ಯುದ್ಧ ಮಲ್ಪನಾಗ ಏತ್ತೋ ಸರ್ತಿ ಜರಾಸಂಧ ಒರಿಯೇನೆ ಜೀವಂತ ಉಪ್ಪೆ ಆಯ್ನ ಮಾತ ಸೈನ್ಯದ ಜನಕ್ಕೆಲ್ಲ ಸೈಪೆ ಜಸ್ಟ್ ಜರಾಸಂಧ ಒರಿಯೇ ಜೀವಂತ ಉಪ್ಪೆ ಆರ್ ಏತ್ತೋ ಸರ್ತಿ 10-15-20 ಸರ್ತಿ ಜರಾಸಂಧ ಹೊಸ ಸೈನ್ಯನ್ಗೆ ತೊಂದ್ ಬರೊಂದಿತ್ತ ಕೃಷ್ಣ ಸೈನ್ಯ ಮಾತ ಕೆರ್ಪೆ ಜರಾಸಂಧನ್ ಮಾತ ಒರಿಪೆ ದಾಯಿಗ್ ದಾಯ್ ಪಂಡ ಅವ್ ಸೈನ್ಯದಾದ ಇತ್ತುಂಡು ಅವ್ ಮಾತ ಒಂಜಿ ರಾಕ್ಷಸ ಸೈನ್ಯ 10-15 ಸರ್ತಿ ಏರ್ ಮಾತ ಸೈನಿಕರ್ ನಾಯಿಗೆ ತೊಂದ್ ಬತ್ತೆ ಒಂಜಿ 10,000 ಸೈನಿಕ ಒಂಜಿ ಟೈಮ್ ಬರೊಂದಿತ್ತರ ಒಂಜಿ 15,000 ಜನಕ್ಲೇನ್ ಕೃಷ್ಣ ಕೆರಿಯೆ ದಾಯ್ ಪಂಡ ಅವ್ ರಾಕ್ಷಸ ಜನ್ಮದಕ್ಕಲ್ ಅಕಲ್ ಬಿನಿ ಮಹಾಭಾರತ ಯುದ್ಧಡಿತ್ತಂಡ ಐತ ಬೊಕ್ಕ ಕಲಿಯುಗಡ್ ಬತ್ತನ ನಮಕ್ ಜೀವನ ಮಲ್ಪೆರ ಆಪುಜಿ ಐಕೋಸ್ಕರ ಕೃಷ್ಣ ಜರಾಸಂಧನ್ ಬುಡಿಯ ದಾಯ್ ಪಂಡ ಜರಾಸಂಧ ಬೋಡತ್ತೆ ನನ್ನೊಂದು ಸೈನಿಕನ್ಗೆ ತೊಂದ್ ಬರ್ರೆ ಜರಾಸಂಧನ್ ಬಿಡ್ಪೇರ್ ಮಾತ ಸೈನಿಕನ್ ಕೆರ್ದು ಬಿಡ್ಪೇರ್ ಎಂಚ ಕಂಸನ್ ಬಿಡ್ತೇರ್ ಕೃಷ್ಣ ಕಂಸ ಫಸ್ಟ್ ಗೆ ಕೆರ್ರೆ ಆಗ್ತಜೆ ಕೃಷ್ಣ ಈತ್ ಮಾತ ಮಲ್ಪೇರ್ ಕಂಸಗ್ ಫಸ್ಟ್ ಗೆ ಕೆರ್ರೆ ಆಪುಜ ಅವು ಬುಡ್ಲೆ ಸುದರ್ಶನ್ ಚಕ್ರದ ಕಂಸನ್ ಕೆರ್ರೆ ಆತಜ ಆಪುಂಡ್ ಕೃಷ್ಣ ದಾಯಿ ಎಂಚ ಮಲ್ತೀನಿ ದಾಯ್ ಪಂಡ ಒಂಜಿ ಲೀಲಾ ಕೃಷ್ಣನ ಒಂಜಿ ಪಾಸ್ಟ್ ಟೈಮ್ ನಮಕ್ ಗೊತ್ತಾವಡು ಅಂದ್ ಸೆಕೆಂಡ್ ಕೃಷ್ಣ ಒಂಜಿ ಮಾತ ರಾಕ್ಷಸ ಅದೊಂದು ಅಕ್ಲೇನ್ ಕೆರ್ಪೆರ್ ನೆಕ್ಸ್ಟ್ ಜನಕ್ಲೆಗ್ ಖುಷಿ ಕೊರ್ರೆ ಒಂಜೊಂಜಿ ರಾಕ್ಷಸ ಕೆರ್ನಾಗ ವೃಂದಾವನದ ಅಕ್ಲೆಗ್ ಮಸ್ತ್ ಖುಷಿ ಆವನಿತ್ತು ಓ ಕೃಷ್ಣ ಹೀರೋ ಐಕೋಸ್ಕರ ಅವಲ ಒಂಜಿ ನಾರ್ಮಲ್ ಎಲ್ಲಿಯ ರೀಸನ್ ಅವ್ ಮಾತದಾದ ಒಂಜಿ ರೀಸನ್ ದೇವೇರ್ ಮಲ್ಪುನ ಪಿರಾವ್ಡು ಒಂಜೊಂಜಿ ರೀಸನ್ ಉಪ್ಪುಂಡು ಅವ್ ನಮಕ್ ಗೊತ್ತಾಪುಜಿ ನಮಕಿತ್ತೆ ನಮ್ಮ ಜೀವನ ಅಂಚ ದಾಯಿಗುಂಡು ಇಂಚ ದಾಯಿಗುಂಡು ನಮ್ಮ ಇತ್ತ ಪ್ರಶ್ನೆಗೆ ಅಂತ ನಮಗ್ ಗೊತ್ತಾಪುಜಿ ಅಂಡ ದೇವೇರಿಗೆ ಮಾತ ಗೊತ್ತು ದಟ್ ಈಸ್ ಅ ಡಿಫ್ರೆನ್ಸ್ ಕೃಷ್ಣ ಗೊತ್ತು ಯಾನ್ ದಾಯಿಗ್ ಮುಲ್ಪ ಬರೋಡು ಯಾನ್ ದಾಯಿಗ್ ಕಂಸನ್ ಬುಡೋಡು ಬಾಕಿ ಜನಕ್ಕೆ ಕೆರೋಡು ಲಾಸ್ಟ್ ಗೆ ಕಂಸನ್ ದಾಯಿ ಕೆರೋಡು ದಾಯಿಗ್ ಜರಾಸಂಧನ್ ಮಾತ್ರ ಒರಿಪಾವಡು ಮಾತ ಬೇತೆ ಸೈನಿಕರ್ ದಾಯಿನ್ ಕೆರೋಡು ಕೃಷ್ಣ ಗೊತ್ತುಡು ನಮಕೇರೆಗ್ಲ ಗೊತ್ತುಜಿ ಕೆಲವು ಸರ್ತಿ ಕೃಷ್ಣ ದಾದ ಮಲ್ಪ ಬಲರಾಮಗೆ ಗೊತ್ತಾಪುಜಿ ಅಂಚದ್ ಕೃಷ್ಣನ ಒಂಜಿ ರೀಸನ್ ಅದ ಐಕೋಸ್ಕರ ಭಕ್ತನಕ್ಕಲ್ ಭಕ್ತಿ ಸೇವೆಡ್ ಭಕ್ತಿ ಬೊಕ್ಕ ನಮ್ಮ ಜೀವನ ಒಂಥರ ಏರ್ಪೇರ್ ಲೆಕ್ಕ ಆಪುಂಡು ಹೊರಕ್ ಯಾಪಂಡ ಕೃಷ್ಣ ನಮ್ಮ ಜೀವನನ್ ಕಂಟ್ರೋಲ್ ಮಲ್ಪರೆ ತೂಂದಿಲ್ಲ ಅಂಚಾದ್ ನಮ್ಮ ಫಿಲ್ಮ್ ಲೆಕ್ಕ ಆಪುಂಡು ನಮ್ಮ ಜೀವನ ಕೆಲವರ ಇಂಚ ಉಂಡೆ ಇನ್ನ ಜೀವನ ಏನ್ ಸರಿಯಾದಿತ್ತೆ ಈತ್ ಮುಟ್ಟ ಏನ್ ಜಪ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ಟೆಂಪಲ್ ಪೋದ್ ಆಯ್ ಬೊಕ್ಕ ಏನ ಜೀವನ ಒಂಥರ ಫಿಲ್ಮ್ ಲೆಕ್ಕ ಆತಂಡಿತ್ತೆ ಒಂಥರ ಒಂದುಂಡು ಅಂದ್ರೆ ನಮೇನು ದಾಯ್ ಪಂಡ ಕೃಷ್ಣ ನಮ್ಮ ಜೀವನ ಕಂಟ್ರೋಲ್ ಮಲ್ತೊಂದಿರ್ಲೇರ್ ಕೃಷ್ಣ ಎಂಚ ಫಿಲ್ಮಿ ಟೈಪ್ ದ ಪಂಡ ಆರ್ನ ಒಂಜಿ ಲೀಲೆ ಆತ್ ಬೇತೆ ಟೈಪ್ ದಪ್ಪುಂಡು ಭಕ್ತನ ಅಕ್ಕಲ್ ಅಂಚನೆಗೆ ಮಸ್ತ್ ಅಕಲ್ನ ಜೀವನ ಕೃಷ್ಣ ಅಂಚನೆ ಮಲ್ತು ಉಡುಪೇರ್ ಬೇತೆ ಟೈಪ್ ದ ಪ್ರಾಬ್ಲಮ್ಸ್ ನಮ್ಮ ಎನ್ನ ದಿನ ಮಾತ ಪ್ರಾಬ್ಲಮ್ಸ್ ನಮಗ್ ಬರ ಸ್ಟಾರ್ಟ್ ಆಪುಂಡು ಬಿಕಾಸ್ ಕೃಷ್ಣ ಇಸ್ ಕಂಟ್ರೋಲಿಂಗ್ ಕೃಷ್ಣ ನಮ್ಮ ಟೆಸ್ಟ್ ಮಲ್ತೊಂದುಲ್ಲೇರ್ ಕೃಷ್ಣ ನಮ್ಮ ಜೀವನ ಆರ್ನ ಕೈಟ್ ದೀತರ ಇದಕ್ಕೋಸ್ಕರ ನಮ್ಮ ಜೀವನ ಅಂಚ ಒಂದುಂಡು ಕೃಷ್ಣಗ್ ರೀಸನ್ ಗೊತ್ತಾಪುಂಡು ನಮಕ್ ಗೊತ್ತಾಪುಜಿ ನಮಕ್ ಏಪ ಅವ್ ರೀಸನ್ ಗೊತ್ತಾಪುಂಡು ನಮ್ಮ ಕೃಷ್ಣನ ಕಾರಿಗ್ ಬೂರ್ದು ಸಾರಿ ಕೇನ್ಮ ಕೃಷ್ಣ ಏನ್ ದಾಯಿಗ್ ನಿನ್ನ ಮಿತ್ ಡೌಟ್ ಮಲ್ತೆ ಏನ್ ಸಾರಿ ಅಂದ್ ನಮಗ್ ಕೃಷ್ಣನ ಕಾರಿಗ್ ಬೂರ್ದು ಎನ್ನುವಾಗೆ ಇತ್ತೆ ನಮಕ್ ಡೌಟ್ ಬರೋದುಂಡು ಕೃಷ್ಣ ದಾಯಿಗ್ ಇಚ್ಛೆ ಮಲ್ತೊಂದಿಲ್ಲೇರು ನನ್ನ ಜೀವನ ಲಾಸ್ಟ್ ಗೊತ್ತಾಪುಂಡು ಕೃಷ್ಣ ಮಲ್ತಿನನೆ ಸಮ ಐಕೋಸ್ಕರ ಏನ್ ಮಲ್ಪೊಲ್ಲೇನ್ ಅಂಚಾದ್ ಆತ್ ಈಜಿ ದೇವೇರ್ನ
ತೆರಿಯನ್ರೆ ಮಸ್ತ್ ಮಸ್ತ್ ಒಂಜಿ ಡೀಟೇಲ್ ಒಂದು ಪ್ರೌಪಾದ್ ದಾದೊಂಡು ನಮಕ್ ಕೃಷ್ಣ ಬುಕ್ಕಡ್ ಜಸ್ಟ್ ಸಿಂಪಲ್ ಆದ್ ಕೊರ್ನಿ ಬೇತೆ ಬೇತೆ ಆಚಾರ್ಯನಕಲ್ ಬೇತೆ ಬೇತೆ ಟೈಪ್ ಪಂಡೇರ್ ಮಧ್ವಾಚಾರ್ಯ ಆರ್ನ ಟೈಪ್ ಪಂಡೇರ್ ರೂಪ ಗೋಸ್ವಾಮಿ ಆರ್ನ ಟೈಪ್ ಪಂಡೇರ್ ಜೀವ ಗೋಸ್ವಾಮಿ ಆರ್ನ ಟೈಪ್ ಆಂಡ ಮಾತ್ರ ಒಂಜಿ ಟೈಪ್ ಇತ್ತುಂಡಲ ಮೂಲ ಸತ್ಯ ಒಂಜೆ ಕೃಷ್ಣ ದೇವೋತ್ತಮ ಪರಮ ಪುರುಷ ಆರ್ ಮಲ್ತಿನಿ ಏಪಲ್ಲ ಸಮ ಉಪ್ಪುಂಡು ದಟ್ ಈಸ್ ದ ಮೇನ್ ರೀಸನ್. ಓಕೆ, ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತರಿಗಳ ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಹರೇ ಕೃಷ್ಣ. ಹರೇ ಮತ್ತೆ ಕೃಷ್ಣ. ಯಶೋದನ ಒಂದಿಟ್ಟಲ್ಲ ಕೃಷ್ಣ ದೇವರ ಆತೇರೆ ಬಂಡ ರಡ್ಡು ಜನಕ್ಲ ಕೃಷ್ಣ ದೇವರನ ಒಂದು ವೈದ್ಯನೆ ತೋ ಯಾನೊಂದಿಂಚ ಓದಿನಿಟ್ಟಿತ್ತನಗಿ ಕೃಷ್ಣ ಯಶೋದನ ಒಂದಿಟ್ಲ ಫಸ್ಟ್ ಕೃಷ್ಣ ದೇವರನ ಒಂದಿತ್ತನು ಮಂಡ ಬಾಯ್ ಒಂದಾತಿ ನಿನ್ನ. ಎಸ್ ಮಸ್ತ್ ಒಂಜಿ ಸೀಕ್ರೆಟ್ ವಿಷಯ ದಾದ ಪಂಡ ಜೀವ ಗೋಸ್ವಾಮಿ ನಕಲ್ ಪನ್ಪೆರ್ ಆಚಾರ್ಯ ನಕಲ್ ಪನ್ಪೆರ್ ಪ್ರಭುಪಾದೋಲ್ಲ ಬರಪುಜೆರ್ ಅಂಡ್ ಅವು ವಿಷಯ ಅಂದ್ ಅವು ಯಾನ್ ಆಕ್ಚುಲಿ ಪನರ ಇತ್ತಿಜೆ ಒಂದು ಅಂಡ್ ಮಾತಾಜಿ ಪಂದಿ ಬೊಕ್ಕ ಪನಡ ಆಪುಂಡು ದಾದ ಪಂಡ ಸೀಕ್ರೆಟ್ ಕೃಷ್ಣನ ಜನ್ಮದ ಪಿರಾವುಡು ಒಂಜಿ ನನೊಂಜಿ ಸೀಕ್ರೆಟ್ ಉಂಡು. ಆಕ್ಚುಲಿ ರಡ್ಡ್ ಕೃಷ್ಣ ಇತ್ತೆ ಇತ್ತೆ ನಮಕ್ ಮಾತ ಒಂದಾವು ಮೇರ್ ದಾದ ಪನೊಂದಿಲ್ಲೆರ್ ಮಾತಾಜಿ ಒಂಜಿ ಬೆತ್ತ ಬೆತ್ತ ಇತ್ತೆ ಪನೊಂದಿಲ್ಲೆರ್ ಎಂಚಿನ ಆಕ್ಚುಲಿ ಜೀವ ಗೋಸ್ವಾಮಿ ಆಚಾರ್ಯ ಯಾರು ಬರೆಪೆರ್ ಎಂಚ ಪಂಡ ಆರ್ ಮಂಜರಿ ಜೀವ ಗೋಸ್ವಾಮಿ ಪಂಡ ಕೃಷ್ಣನ ಒಂಜಿ ಗೋಪಿನ ದಾಸಾರ್ ಅಂಚಾದ ಅರೆ ಗೊತ್ತುಂಡು ಮಾತ ಕೃಷ್ಣನ ಪಾಸ್ಟ್ ಟೈಮ್ಸ್ ಅಂಚಾದ ಕೃಷ್ಣ ಆಕ್ಚುಲಿ ರಡ್ಡ್ ಕೃಷ್ಣ ಇತ್ತಾರೆ ದ್ವಾಪರ ಯುಗ ಸ್ಟಾರ್ಟಿಂಗ್ ಒಂಜಿ ದೇವಕಿಗಾತಿನ ಕೃಷ್ಣ ಇತ್ತ ನಮ್ಮ ಎನ್ನೊಲಿ ಎಂಚ ಪಂಡ ದೇವಕಿಗ ಒಂಜಿ ಕೃಷ್ಣ ಆಯರ್ ಅವು ವಾಸುದೇವ ಕೃಷ್ಣ ಅದೇ ವಾಸುದೇವ ಕೃಷ್ಣ ಕ್ಷತ್ರಿಯ ಕೃಷ್ಣ ಶಂಖ ಚಕ್ರ ಗದಾ ಪದ್ಮ ಪತ್ತೊಂದಿತ್ತಿನ ಅವು ಕೃಷ್ಣದಾದ ಅವು ವಾಸುದೇವ ಕೃಷ್ಣ ಐತ ಬೊಕ್ಕ ಆ ದಿನ ದಾದಾಪುಂಡು ವಸುದೇವ ಆ ವಾಸುದೇವ ಕೃಷ್ಣನ್ ಪತ್ತೊಂದು ಗೋಕುಲಾಗ್ ಬರ್ಪೆರ್ ಅಲ್ಪ ಆಕ್ಚುಲಿ ಆಚಾರ್ಯ ನಕಲ್ ಬರೆಪೆರ್ ಎಂಚ ಪಂಡ ಒಂದು ಒಂದು ವಾಸುದೇವ ಆಕ್ಚುಲಿ ಅಲ್ಪ ಒಂಜಿ ರಡ್ಡ್ ಜೋಕುಲೆನ್ ತೂಪೆರ್ ಯಶೋದಮಯ್ಯನ ಕೈತ ರಡ್ಡ್ ಜೋಕುಲೆನ್ ಒಂಜಿ ನಮ್ಮ ನಾರ್ಮಲಿ ಅದು ಒಂಜಿ ಅಂದೆ ಅನ್ನುವ ಅಂಡ ಒಂದು ಆಚಾರ್ಯ ನಕಲ್ ಬರೆತಿನ ಅವ್ ಆಕ್ಚುಲಿ ಮಸ್ತ್ ಡೀಪ್ ಉಂಡು ನಮಕ್ ಅರ್ಥ ಆವಂದ್ ಎಂಚ ಪಂಡ ರಡ್ಡ್ ಜೋಕುಲ್ ಒಂಜಿ ಯೋಗ ಮಾಯ ಏರ್ ಪೊಣ್ಣು ಬಾಲೆ ನೆನೊಂಜಿ ಕೃಷ್ಣ ಇತ್ತೆ ಐಕೋಸ್ಕರ ಕೃಷ್ಣ ದಾದ ಪನ್ಪೆರ್ ಯಾನ್ ಯಶೋದಮ್ಮಯ್ಯನ ಮಗೆ ಅವು ನಿಜವಾದ ಕರೆಕ್ಟ್ ದಾಯ ಪಂಡ ಕೃಷ್ಣ ಯಶೋದಮ್ಮಯ್ಯನ ಮಗೆ ಕೃಷ್ಣ ಯಶೋದಮ್ಮಯ್ಯನ ಬಂಜಿಡ್ದು ಪುಟ್ಟದಿನ ಮಗೆ ಅಂಚಾದ ರಡ್ಡ್ ಒಂಜಿ ಪೊಣ್ಣು ಬಾಲೆ ಒಂಜಿ ಆಣ್ ಬಾಲೆ ಇತ್ತ ಟೋಟಲ್ ಏತ್ ಬಾಲೆ ಉಂಡಲ್ಪ ವಸುದೇವ ಬತ್ತಿ ಬೊಕ್ಕ ಏತ್ ಬಾಲೆ ಉಂಡು ಇತ್ತ ಮೂಜಿ ಬಾಲೆ ಉಂಡು ರಡ್ಡ್ ಬಾಲೆ ಇತ್ತು ಮೂಜಿ ಬಾಲೆ ಉಂಡು ಒಂಜಿ ಯಶೋದಮಯ್ಯನ ಕೃಷ್ಣ ನೆನೊಂಜಿ ದೇವಕಿನ ಕೃಷ್ಣ ಇತ್ತದಾದ ಮಲ್ಪೆರ್ ಆಂಡ ವಸುದೇವಗ್ ತೋಜುಜಿ ಅಲ್ಪ ವಸುದೇವಗ್ ತೋಜುಜಿ ದಾಯಗ್ ಆತ್ ಕತ್ತಲೆ ಇತ್ತಂಡ್ ಇತ್ತ ತೂಲೆ ಕೃಷ್ಣನ ಒಂಜಿ ಲೀಲೆ ತೂಲೆ ಕೃಷ್ಣ ದೇವಕಿನ ಜೈಲಡ್ ಪುಟ್ಟುನಾಕ ಆತ್ ಪ್ರಕಾಶ ಬತ್ತುಂಡು ಆಂಡ ಯಶೋದಮಯ್ಯನ ಅಲ್ಪ ಕೃಷ್ಣ ಇತ್ತೆರ್ ಅಪಾಗ ಒಂಚೂರ್ಲ ಲೈಟ್ ತಿಕ್ಕುಜಿ ಲೈಟ್ ತೂಜಿ ದಾಯ ಪಂಡ ದೇವರ್ನ ಅವ್ ಲೀಲೆ ದೇವರ್ ಏಪ ಬೋರ್ಡ್ ಆರ್ನ ಪ್ರಕಾಶ ಅರೆಗ್ ತೊಚ್ಪಾರೆ ತಾಕತ್ತುಂಡು ಏಪ ಬೋರ್ಡ್ ಅವೆನ್ ದೆಂಗದ್ದೀನಲ್ಲ ತಾಕತ್ತುಂಡು ಅಂಚಾದ್ ಕೃಷ್ಣದಾದ ಮಲ್ಪೆರ್ ಆರ್ನ ಪ್ರಕಾಶನ್ ಮುಚ್ಚಿದು ಬಿಡ್ಪೆರ್ ಅಂಡ ಯೋಗಮಯದಾದ ಮಲ್ತೊಂದುಲ್ಲ ಅಲ್ಪ ಆಲ್ ಬಲ್ಬ್ ಲೆಕ್ಕ ಆತ್ ಪಳ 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 ಯೋಗಮಯ ನಂದು ಒಂದು ವಸುದೇವದಾದ ಎನ್ನೇರು ಓ ನಂದು ಮಹಾರಾಜಿಗೂ ಪೊಣ್ಣು ಬಾಲೆತಂದ ದಾಯ್ ಪಂಡ ಷಡ್ಭುಜ ಫಾರ್ಮ್ ದ ಕೃಷ್ಣ 4 ಭುಜತ್ತ ಫಾರ್ಮ್ ದ ಕೃಷ್ಣ ಅದಾದ ಪನಿ ಓ ಅಲ್ಪ ಒಂಜಿ ಪೊಣ್ಣು ಬಾಲ ಆತಂದ ಅವ ಅಲೆಂದೆ ತೊಂದ್ ಬಾಲ ಅಂತ ಬಂತಾರೆ ಐಕೋಸ್ಕರ ವಸುದೇವ ಅಂತಾರೆ ಓ ವಿಷ್ಣು ಪಂಡೇರತ್ತೆ ಪೊಣ್ಣು ಬಾಲ ಅಂತ ಉಂದುವೆ ತೋಜೋಡು ಆರ್ ಕೃಷ್ಣನ್ ಅಲ್ಪ ದೀಪೆರ್ ಮತ್ತೆ ಪೊಣ್ಣು ಬಾಲಂದೆ ತೊಂದ್ ಬಪ್ಪರ್ ಇತ್ತ ಯಶೋದಮಯ್ಯನ ಅಲ್ಪ ಏತ್ ಕೃಷ್ಣ ಉಂಡು ಅಲ್ಪ ಇತ್ತ ರೆಡ್ಡ್ ಕೃಷ್ಣ ಅಂಡ ಯಶೋದಮಯ್ಯ ಲಕ್ಕನಾಗ ಒಂಜೇ ಕೃಷ್ಣ ತೋಜುಂಡು ಹೌದಾ ಈಗ ಒಲ್ಪ ಪೊಣ್ಣೆನ್ ಒಂಜಿ ಕೃಷ್ಣ
ಆರೈತ ಉಲೈ ಎಂದ ಏರಿ ಆಯ್ತ ಉಲೈ ಪೋತೀನಿ ದಾಯಪಂಡ ಅವು ಏರ್ ಪೋತೀನಿ ಏರ್ನ ಉಲೈ ಪೋತೀನಿ ಯಶೋದನ ಅವು ಯಶೋದ ಮೈಯನ್ನ ಕೃಷ್ಣನ ಉಲೈ ಅವು ಆರು ಬತ್ತಿನ ಕೃಷ್ಣ ಪೋಯರು ವಸುದೇವ ಕೃಷ್ಣ ವಸುದೇವ ಕೃಷ್ಣ ಮೇನ್ ಕೃಷ್ಣ ಇರುಲ್ಲೆರ್ ಆರ್ ಯಶೋದಮಯ್ಯನ ಕೃಷ್ಣ ದಾಯಪಂಡ ದೇವಕಿ ಬೊಕ್ಕ ನಂದ್ ಮಹಾರಾಜ್ ದೇವಕಿ ಬೊಕ್ಕ ವಸುದೇವ ಗೋಲೋಕ ವೃಂದಾವನದ ಕ್ಲತ್ ಯಶೋದಬಯ್ಯ ಬೊಕ್ಕ ನಂದ್ ಬಾಬಾ ಆರ್ ಗೋಲೋಕ ವೃಂದಾವನದ ಅಂಚ ಗೋಲೋಕ ವೃಂದಾವನದ ಆ ಯಶೋದಮಯ್ಯ ಬೊಕ್ಕ ನಂದ್ ಮಹಾರಾಜಗ್ ಪುಟ್ಟದಿನ ಕೃಷ್ಣದಾಯದುಂಡು ಅವ್ ಮೇನ್ ಕೃಷ್ಣ ಒಂದು ಚತುರ್ಭುಜ ಫಾರ್ಮ್ ದ ಕೃಷ್ಣ ಎಂಚೊಂಡು ಅವ್ ಮಹಾವಿಷ್ಣುದ ಒಂಜಿ ಫಾರ್ಮ್ ಆರ್ದಾದ ಮಲ್ತಾರ ಪುಟ್ಟದಿನ ಪೆಟ್ಟಿಗ್ ಕೃಷ್ಣ ಪಂಡದಾದ ಆಲ್ ಅಟ್ರಾಕ್ಟಿವ್ ಕೃಷ್ಣ ಪಂಡ ಆಲ್ ಅಟ್ರಾಕ್ಟಿವ್ ಸರ್ವ ಆಕರ್ಷಿತಿ ಇತಿ ಕೃಷ್ಣ ಆರ್ದಾದ ಮಲ್ಪೆರ್ ಒಂದು ವಾಸುದೇವ ಕೃಷ್ಣ ಇರ್ ಬತ್ತಿತ್ತೆರ ಅರೆನ್ ಅಟ್ರಾಕ್ಟ್ ಮಲ್ಪುಡ್ಪೆರ್ ಕೃಷ್ಣ ಜಸ್ಟ್ ಸ್ಮೈಲ್ ಕೊರ್ಪೆರ ವಾಸುದೇವ ಕೃಷ್ಣ ತೂದಿನ ಪೆಟ್ಟಿಗೆ ಕೃಷ್ಣನ ಉಲೈ ಸೀದಾ ಇತ್ತ ಯಶೋದಮಯ್ಯನ ಕೃಷ್ಣ ಒಂಜಿ ಆಯ ಇತ್ತೆ ಯಶೋದಮಯ್ಯ ದಾದ ಮಲ್ಪೆರು ಅವು ವಾಸುದೇವ ಕೃಷ್ಣ ಉಲೈ ಪೋತಿನ ಪೆಟ್ಟಿಗ್ ಇತ್ತೆ ಜೋರ್ ಬುಲ್ಪೆರ ಸ್ಟಾರ್ಟ್ ಮಲ್ಪರು ಯಶೋದಮಯ್ಯನ ಕೃಷ್ಣ ದಾಲ ಮಲ್ಪುಜರ್ ವಾಸುದೇವ ಕೃಷ್ಣ ದಾದ ಮಲ್ತುಂದಿಲ್ಲ ಜೋರ್ ಬುಲ್ಪೆರ ಸ್ಟಾರ್ಟ್ ಮಲ್ತುಂದಿಲ್ಲರ್ ಯಶೋದಮಯ್ಯ ಲಕ್ಕಿಯರ್ ಹಿಂದ್ ಏರ್ ಆತ್ ಬುಲ್ತೊಂದುಲ್ಲೆರ್ ಇನ್ನ ಬಾಲೆ ಆತದಾಯ್ ಬುಲ್ತೊಂದು ಆತುನಗ ಏತುಲ್ಲರಿತ್ತೆ ಕೃಷ್ಣ ಒಂಜಿ ಅರೆನ್ವರ್ ಓ ಎಂಕ್ ಒಂಜಿ ಮಗೆ ಆಯ್ ಕೃಷ್ಣ ಅಂಡ ಯಶೋದಮಯ್ಯಗ್ ದಾಯಿ ಗೊತ್ತಾಯ್ ಜಾರೆ ಒಂದು ಬರ್ತ್ ಕೊರ್ತೀನಂತ ರಡ್ಡು ಬಾಲ್ ಎತ್ತಿನ ಆರೆಗ್ ದಾಯಿ ಗೊತ್ತಾಯ್ಜಿ ಬಿಕಾಸ್ ಆಫ್ ಯೋಗಮಾಯ ಅರೆನ್ ಗೊತ್ತಾಯರೆ ಬುಡ್ತುಜೆರ್ ರಡ್ಡು ಬಾಲೆ ಆಂಡ್ ಆರೆಂದರ್ ಒಂಜೇ ಬಾಲೆ ಕಾತಿನಿ ಅಂಚಾದ್ ಕೃಷ್ಣ ಆರ್ ಇತ್ತೆ ಒಂಜೆ ಆತೆರ್ ಯಶೋದಮಯ್ಯನಲ್ಲ ಇತ್ತ ಅಸುರ ಮಾತ ಬನ್ನಗಿತ್ತೆ ಪೂತನ ಬೊಕ್ಕ ಅಕಲ್ ಮಾತ ಅಸುರ ಶಕಟಾಸುರ ಬಕಾಸುರ ಅಪಗ ಬನ್ನಾಗ ಏರ್ ಫೈಟಿಂಗ್ ಮಲ್ತೊಂದಿತ್ತೇರು ಯಶೋದ ಕೃಷ್ಣನ ವಾಸುದೇವ ಕೃಷ್ಣ ಯಶೋದ ಕೃಷ್ಣನ ಉಲೈ ವಾಸುದೇವ ಕೃಷ್ಣ ಉಲ್ಲೇರ್ ಅಪ್ಪಂಡ ಏರ್ ಫೈಟಿಂಗ್ ಮಲ್ತೊಂದಿತ್ತೇರು ಯಶೋದನ ವಾಸುದೇವ ಕೃಷ್ಣ ಯಶೋದನ ಕೃಷ್ಣ ಆರು ವೈಶ್ಯ ನಮಗೆ ಯಾರಿಗಂಚ ಫೈಟಿಂಗ್ ಮಾತ ಗೊತ್ತಾರು ವಾಸುದೇವ ಕೃಷ್ಣ ಕ್ಷತ್ರಿಯ ವಾಸುದೇವ ಕೃಷ್ಣ ವಸುದೇವ ಕ್ಷತ್ರಿಯ ಅಂಚಾದ್ ವಾಸುದೇವ ಕೃಷ್ಣ ಆರು ಕ್ಷತ್ರಿಯನ ಮಾತ ಒಂಜಿ ಕ್ವಾಲಿಟಿನ್ ಪತ್ತೊಂದು ಬತ್ತಿನ ಅಂಚಾದ್ ವಾಸುದೇವ ಕೃಷ್ಣನ ಶಂಖ ಚಕ್ರ ಗದಾ ಪದ್ಮ ಮಾತ ಉಂಡು ಅಂಚ ಅಸುರ ನಕಲ್ ಬನ್ನಾಗ ಅಕ್ಕಲೆಗ್ ಪಿಕಾಕ್ ಫೆದರ್ ದ ಫ್ಲೂಟ್ ದ ಕೃಷ್ಣ ಅರೆಗ್ ತೋಜುಜಿ ಅಸುರ ನಕಲೆಗ್ ಅಕ್ಕಲೆಗ್ ಶಂಖ ಚಕ್ರ ಗದಾ ಪದ್ಮದ ಕೃಷ್ಣ ತೋಜ್ವೆ ಆಂಡ ಅವೇ ಗೋಪಿ ನಕ್ಕಲ್ ಮಲ್ತಿನ ಬೆಣ್ಣೆನ್ ಏರು ದೆಂಗದು ಪೋಪೆರ್ ಕಂಡದು ಪೋಪೆರ್ ಅವು ಏರ್ಕೊಂಡು ಯಶೋದನ ಯಶೋದನ ಕೃಷ್ಣ ಅಂಚ ಅವು ಡಿಫ್ರೆನ್ಸ್ ಇತ್ತ ಕೃಷ್ಣ ಮಥುರಗ್ ಪೋಪುನಾಗ ಅಕ್ರೂರ ಬರ್ತಿರತ್ತೆ ಕೃಷ್ಣ ಬಂದ್ಪೇರ್ ವೃಂದಾವನಂ ಪರಿತ್ಯಜ್ಯ ಪಾದಂ ಏಕಂ ನಂಗಚ್ಚತಿ ಯಾನ್ ವೃಂದಾವನ ಬುಡ್ದು ಏಪಲ ಪೋಪುಜಿ ಅಂಡ ಕೃಷ್ಣ ಪೋಯಿರತ್ತೆ ಮಥುರಾಗ ಏರ್ ಪೋತಿನ ಕೃಷ್ಣ ಓ ಕೃಷ್ಣ ಯಶೋದಮಯ್ಯನ ಕೃಷ್ಣ ಪೋತಿನ ವಸುದೇವ ಪೋತಿನ ವಾಸುದೇವ ಕೃಷ್ಣ ವಾಸುದೇವ ಕೃಷ್ಣ ಪೋತಿನ ವೈ ಬಿಕಾಸ್ ಯಶೋದ ಕೃಷ್ಣ ಆರ್ ಗೋಲೋಕ ಕೃಷ್ಣ ಆರ್ ಏಪಲ ವೃಂದಾವನ ಲುಕ್ವೇರ್ ಮೇರ್ ವಾಸುದೇವ ಕೃಷ್ಣ ಏರ್ ಬತ್ತಿನಾರ ಆರ್ ಮಥುರಾದ ಕೃಷ್ಣ ರಾಜ ಅಂಚಾದ್ ವಾಸುದೇವ ಕೃಷ್ಣಂದಾದುಲ್ಲೆರ್ ಆರ್ ವರಕ್ ದಾದ ಆರ್ ಸೆಪರೇಟ್ ಆದ್ ಬಿಡ್ಪೇರ್ ಅಂಚಾದ್ ಅಕ್ರೂರ ಒಂಜಿ ಟೈಮ್ಡ್ ಆರ್ ದಾದ ಮಲ್ಪೇರ್ ಯಮುನಾ ಹೋದು ಕೈ ಕಾರ್ ದೆಕ್ಕುನಾಗ ಆರೆಗ್ ವಾಸುದೇವ ಕೃಷ್ಣನ ದರ್ಶನ ತೋಜುಂಡು ಕೃಷ್ಣನ ಉಲೈ ಅಪಗಾರ ಈ ವಾಸುದೇವ ಕೃಷ್ಣ ಅಂತ ಈ ಮಥುರಾಡ್ದು ಮುಲ್ಪ ಬತ್ತಿನಿ ಇತ್ತೆ ಮಥುರಾ ಕುಡಾರ ಪೋನುಲ ಅಪ್ಪಂಡ ಯಶೋದ ಕೃಷ್ಣ ಒಲ್ಪ ಇತ್ತೇರು ಮಥುರಾಡೆ ಇತ್ತೇರು ಅಂಚಾದ್ ಕೃಷ್ಣ ವೃಂದಾವನನ್ನು ಬುಡ್ದು ಏಪಲ ಪೊಪ್ಪುಜೆರ್ ಎತ್ತೆ ಗೊತ್ತಂಡ ದಾಯಿ ಕೃಷ್ಣ ಅಂಚ ಪಂಡೆರ್ ದಾಯಿ ಪಂಡ ಒರಿಜಿನಲ್ ಕೃಷ್ಣ ಯಶೋದಮಯ್ಯನ ಕೃಷ್ಣ ಏರುಲ್ಲೆರ ಬೆಣ್ಣೆನ್ ಕಂಡದ್ದು ಪೋಪಿನ ಬೊಕ್ಕ ಗೋಪಿ ನಕಲ್ನ ವಸ್ತ್ರಾಪರಣ ಮಲ್ಪುನ ಗೋಪಿ ನಕಲ್ನೊಟ್ಟು ಡ್ಯಾನ್ಸ್ ಮಲ್ಪುನ
ಅವು ಸ್ವೀಟ್ ಪಾಸ್ ಟೈಮ್ಸ್ ದಾದ ಉಂಡು ಅವು ಯಶೋದನ ಕೃಷ್ಣ ಮಲ್ಪುನ ಶೋಕದ ಪಾಸ್ ಟೈಮ್ಸ್ ಅಂಡ್ ದೇವಕಿನ ಕೃಷ್ಣ ವಾಸುದೇವನ ಕೃಷ್ಣ ವಾಸುದೇವ ಕೃಷ್ಣದಾದುಲ್ಲೆ ಚತುರ್ಭುಜತ ಆರ್ ಫೈಟಿಂಗ್ ಕ್ಷತ್ರಿಯನ ಕ್ವಾಲಿಟೀಸ್ ಕ್ಷತ್ರಿಯ ಲೆಕ್ಕ ಆರ್ ವಿದೈಪೋದು ದಾದ ಮಲ್ತೆರ್ ಅದಿನಾಜಿ ಸಾರ ಒಂದು ಪುಂಜೋಕುಲೆನ್ ಮದಿಮೆ ಆಯರ್ ಅವು ಮಾತ ದ್ವಾರಕಾ ಪಾಸ್ ಟೈಮ್ ಮಥುರಾ ಪಾಸ್ ಟೈಮ್ ದಾದ ಉಂಡು ಅವು ವಾಸುದೇವ ಕೃಷ್ಣನ ಪಾಸ್ ಟೈಮ್ ಚತುರ್ಭುಜ ಫಾರ್ಮ್ ದ ಕೃಷ್ಣ ಅಂಚಾದ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಇತ್ತ ಭಕ್ತನಕಲೆಗ್ ಓ ಕೃಷ್ಣ ಜಾಸ್ತಿ ಪ್ರೀತಿಗೆ ಯಶೋದಮಯ್ಯನ ಕೃಷ್ಣನ ದೇವಕಿನ ಕೃಷ್ಣ ಎಸ್ ನಾಳೆಗ್ ಆತ ಸ್ವೀಟ್ ಉಲ್ಲೆರ್ ಅತ್ತೆ ಇತ್ತ ಆರ್ನ ಕೈಟ್ ದಾದ ಉಂಡು ಖಡ್ಗ ಉಂಡ ಗದ ಉಂಡ ದಾಲೆ ಕೊಳಲುಂಡು ಆತೆ ಕೊಳಲು ಪಂಡ ಟೈಮ್ ಪಾಸ್ ದೇತದಾಲ ಕೆಲಸ ಇಜ್ಜಿ ಅಂಚದ ಟೈಮ್ ಪಾಸ್ ಕೊಳಲ್ ಪತ್ತೊಂದು ಉದೋಂದು ಪೇರ್ ದಟ್ ಈಸ್ ವಾಟ್ ಡಿವೋಟ್ ಈಸ್ ಲೈಕ್ ಅಂಡ್ ವಾಸುದೇವ ಕೃಷ್ಣ ಕ್ಷತ್ರಿಯ ಲೆಕ್ಕ ಆರ್ ಸ್ಟ್ರಿಕ್ಟ್ ಮಾತ ಅವು ಮಾತ ನಮಕಿತ ಭಗವದ್ಗೀತಾ ಪಂತಿನಿ ಓ ಕೃಷ್ಣ ಥಿಂಕ್ ವಸುದೇವ ಕೃಷ್ಣ ವಾಸುದೇವ ಕೃಷ್ಣ ಅದಕ್ಕೋಸ್ಕರ ಅದಾದಂತ ಸರ್ವಧರ್ಮಾನ್ ಪರಿತ್ಯಜ್ಯ ಮಾಮೇಕಂ ಶರಣಂ ಮಲ್ಲ ಮಲ್ಲ ಆರ್ಡರ್ ಕೊರ್ಪರ್ ವಾಸುದೇವ ಕೃಷ್ಣ ನಮ್ಮ ಯಶೋದ ಕೃಷ್ಣಗ್ ಅಂಚಿನ ಮಾತ ಆರ್ಡರ್ ಕೊರ್ರಿ ಗೊತ್ತು ಅದಕ್ಕೋಸ್ಕರ ಅರ್ಧಾದ ಮಲ್ಪರ್ ಚೈತನ್ಯ ಮಹಾಪ್ರಭು ಅದು ಮಲ್ಪೇರ್ ನಮಕ್ ಮಾತೆರೆಗ್ಲ ಹರಿನಾಮ್ ಕೊರ್ರೆ ಅಂಚಾದ್ ಅವ್ ಯಶೋದಮಯ್ಯನ ಕೃಷ್ಣದಾದುಲ್ಲೆರ್ ದಟ್ ಈಸ್ ವೆರಿ ಸ್ವೀಟ್ ಪಾಸ್ ಟೈಮ್ಸ್ ಅದಕ್ಕೋಸ್ಕರ ಜನಕ್ಕಲ್ ಅದಕ್ಕೋಸ್ಕರ ಆಚಾರ್ಯನಕಲ್ ರೂಪ ಗೋಸ್ವಾಮಿ ಮತ್ತ ರಡ್ಡು ಬುಕ್ ಮಲ್ತೆರ್ ಸತ್ಯಭಾಮ ಆರ್ ಬತ್ ರೂಪ ಗೋಸ್ವಾಮಿನ ಕನ್ನಟ್ಟು ಬತ್ತಾರ ಪಂಡೆರ್ಗೆ ಈ ರಡ್ಡು ಪುಸ್ತಕ ಮಲ್ಪು ಒಂಜಿ ವೃಂದಾವನದ ಪಾಸ್ ಟೈಮ್ ಮಲ್ಪು ಒಂಜಿ ಮಥುರಾದ ಪಾಸ್ ಟೈಮ್ ಮಲ್ಪು ವೃಂದಾವನ ಅಂತ ನಮ್ಮದಾದ ಲೀಲೆ ಮಾತುಂಡು ಅವು ನಮ್ಮ ಯಶೋದ ಕೃಷ್ಣನ ಲೀಲೆ ಮಥುರಾದ ಮಾತದಾದ ಒಂಜಿ ಲೀಲೆ ಉಂಡು ಅವು ಮಾತ ವಾಸುದೇವ ಕೃಷ್ಣನ ಲೀಲೆ ಅಂಚಾದ್ ಅಕಲ್ ರಡ್ಡ್ ಜನಕ್ ಒಂಜಿ ಮಲ್ಪೊಡ್ಚಿ ಬೇತೆ ಬೇತೆ ಉಪ್ಪೆರ ಬುಡು ಅಕ್ಲೇನೆ ದಾಯ ಪಂಡ ಅಕಲ್ನ ಭಾವ ದಾದುಂಡು ಬೇತೆ ಬೇತೆ ರಸದೆ ಬೇತೆ ಬೇತೆ ಅಂಚಾದ್ ಅಕ್ಲೇನ್ ಬೇತೆ ಬೇತೆ ಮಲ್ಪೆರ ಬುಡು ಅಂದ್ ಪನ್ಪೆರ್ ರೂಪ ಗೋಸ್ವಾಮಿ ಅಂಚಾದ್ ನಮ್ಮ ಒಂದು ದಾದ ಉಂಡು ಅವು ಟಾಪ್ ಸೀಕ್ರೆಟ್ ಅವು ಏರಿಗ್ಲ ಪನ್ಪುಜ ದಾಯ ಪಂಡ ಅರ್ಥ ಆಪುಜ್ ನಾನಿತ್ತೆ ಪಂಡೆ ಏತ್ ಜನಕ್ ಅರ್ಥ ಅಂಡ್ ಏತ್ ಜನಕ್ ಕನ್ಫ್ಯೂಷನ್ ಅಂಡ್ ನಮಗ್ ಗೊತ್ತುಜ್ ಅಂಚಾದ್ ಆತ್ ಇಸಿಟ್ ನಮಗ್ ಪನ್ಪುಜ ದಾಯ ಪಂಡ ಜನಕ್ಲೆಗ್ ಅವು ಅಕ್ಸೆಪ್ಟ್ ಮಲ್ಪರೆ ಆಪುಜ್ ಫಸ್ಟ್ ಒಂಜಿ ಕೃಷ್ಣನೇ ನಮಕ್ ನೆನಪ್ ಮಲ್ಪರೆ ಆಪುಜಿ ಒಂದು ರಡ್ ರಡ್ ಕೃಷ್ಣ ಐತೆ ಮಾತಾಜಿ ರಡ್ ಕೃಷ್ಣ ಪಂಡೇರ್ ಗೊತ್ತಾಪುಜಪ್ಪ ಕನ್ಫ್ಯೂಸ್ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ಜಾಸ್ತಿ ಆದ್ ನೆನ್ಪ್ ಪನ್ಪುಜ ನಮ್ಮ ಜಾಸ್ತಿ ಶಾಸ್ತ್ರ ಓದಿ ಐ ಬೊಕ್ಕ ನಮಗ್ ಗೊತ್ತಾಪುಂಡು ಒಂದ್ ಮಾತ ಆಚಾರ್ಯ ಪುಸ್ತಕ ಉಪ್ಪುನು ಓಕೆ ಥ್ಯಾಂಕ್ ಯು ಮಾತಾಜಿ ಎಂಕ್ಲೆಗ್ ಲೈಕ್ ಇಡ್ ಪಂದ್ ಕೊರ್ನಿಕ್ ಥ್ಯಾಂಕ್ ಯು ಇತ್ತ ಕನ್ಫ್ಯೂಸ್ ಆಪೊಚ್ಚಿ ನಿಕಲ್ ಮಾತ ಇತ್ತ ಒಂಜಿ ಕೃಷ್ಣನ ಮಿತ್ ನಮ್ಮ ಕಾನ್ಸಂಟ್ರೇಟ್ ಮಲ್ಪುಗ ಅವೇ ಯಾವ ನಮಕ್ ಓಕೆ ಹರೇ ಕೃಷ್ಣ ವಾಂಚ ಕಲ್ಪತರುಭ್ಯಶ್ಚ ಪತಿತಾನಾಂ ಪಾವನೇಭ್ಯೋ ಅನಂತ ಕೋಟಿ ವೈಷ್ಣವಂದ ಕಿ ಜೈ ಜೈ ಹರೇ ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತಾಜಿ.